ಸ್ನೇಹ ಶೆಟ್ಟಿ ಕೊಹ್ಲಿ ಇರ್ನ ಪುದರ್ಡೆ ಒಂಜಿ ಸೆಲೆಬ್ರಿಟಿ ಫೀಲ್ ಉಂಟು. ಯಾನ್ ಲಂಡನ್ ಪೋಂದಿತ್ತೇವರ ಅಪ್ಪಗ ಎಂಕ್ ಇಮಿಗ್ರೇಷನ್ ಆಫೀಸರ್ ಕೇನೊಂದಿತ್ತೇರ್ ಮುಲ್ ನಮ್ಮ ಬಾಂಬೆದ ಇಮಿಗ್ರೇಷನ್ ಆಫೀಸರ್ ಎಂಕ್ ಎನ್ಮೇರ್ ದೋ ಭಾರಿ ಸರ್ನೇಮ್ ಲೆಕ್ಕೆ ಕಿದರ್ ಜಾರ್ಯೋ ಗೆಂಡ ಪೂಲ್ ಇಂಚಿನ ಒಂಜಿ ಸಾಂಗ್ ಉಂಡು ಅವು ಇಂಟರ್ನೆಟ್ ಸೆನ್ಸೇಷನ್ ಕ್ರಿಯೇಟ್ ಮಲ್ತಂಡು ವೇವ್ಸ್ ಬೈತಂಡು ಅವು ಒಂಜಿ ವಿಡಿಯೋ 1 ಬಿಲಿಯನ್ ವ್ಯೂಸ್ ಆತನು 1 ಬಿಲಿಯನ್ ಬಂಡ ಏತ್ ಜೀರೋ ಬರ್ಪುಂಡು ಐಟು 0 ಎಂಕ್ ಒಂಜಿ ವಸ್ತು ಗೊತ್ತುಂಡು ಎಂಕ್ ಎಲ್ಲೆಡ್ದಿಂಚಿ ಸಿಂಗಿಂಗ್ ಬಕ ಡ್ಯಾನ್ಸಿಂಗ್ ನ ಮಸ್ತ್ ಶಾಕ್ ಬಕ್ಕ ಟೆಕ್ನಿಕಲ್ ನಾಲೆಜ್ ಪಂಡ ಆನೆಸ್ಟ್ಲಿ ಯಾನ್ ಒಂಜಿ ಕರೆಕ್ಟ್ ಆಡಿಯನ್ಸ್ ಎಂಕ್ ಪೂರ ತೂವೆರೆ ಕೇನರೆ ಮಸ್ತ್ ಲಾಯ್ಕ್ ಆಪು ಕ್ಯೂರಿಯಾಸಿಟಿ ಉಪ್ಪುಂಡು ಮಲ್ಲ ಸ್ಟಾರ್ಸ್ ಉಪ್ಪೇರು ಅಕಲ ಆಟಿಟ್ಯೂಡ್ ಎಂಚ ಉಪ್ಪುಂಡು ಬೊಕ್ಕ ಅಕಲ್ ಏತ್ ಕಾಪರೇಷನ್ ಉಪ್ಪುಂಡು ಆನೆಸ್ಟ್ಲಿ ನಮ್ಮ ರೋಹಿತ್ ಸರ್ನ ಸೆಟ್ಟೆಡ್ ಉಪ್ಪದೆ ಅವಳು ಮಸ್ತ್ ಡೆಕೋರಮ್ ಬಕ ಡಿಸಿಪ್ಲಿನ್ ಉಪ್ಪುಂಡು ದೈಗ್ ನಮ್ಮ ಶೂಟಿಂಗ್ ಆಸ್ಲ ಅಂಚ ಉಪ್ಪುಂಡು ವೇರ್ ಯು ನೋ ಎವ್ರಿಥಿಂಗ್ ಇಸ್ ಸ್ಕೆಡ್ಯೂಲ್ಡ್ ಪ್ರಾಪರ್ಲಿ ಬಕ ಏರ್ನ ಆ್ಯಕ್ಟರ್ನ ಏತ್ ಕೆಲಸ ಉಂಡು ಇಡೀ ಯೂನಿಟ್ಗೆ ಗೊತ್ತುಪ್ಪುಂಡು ಇಂಚ ಪೂರ ನಡಪುಂಡಾದ ಉಂಡು ಬಂತು. ಸೊ ಡ್ರೀಮ್ ಉಂಡ 100% ಸರ್ 100% ಉಂಡು ಯಾನ್ ವರ್ಕ್ಲ ಮಲ್ತೊಂದುಲ್ಲೆ ಐತೆ ಮಿತ್ ವೆರಿ ನೈಸ್ ಇರೆಗೆಲ್ಲ ಮಂತು ಜರ ಬಲೆ ಒಂಜಿ ತುಳು ಮೂವಿ ಮಲ್ಪಲೆ ಅವಂಡ ಈಸಿ ಆಪುಂಡು ಯು ಕಂಪೇರ್ ಟು ಬಾಲಿವುಡ್ ಬಜೆಟ್ ಆಫ್ ಕೋರ್ಸ್ ಒಂಜಿ ರಡ್ಡು ಸರ್ತಿ ಅಂಚೆ ಆತುಂಡು ಬಟ್ ಆನೆಸ್ಟ್ಲಿ ಇಂಕ್ ಸಬ್ಜೆಕ್ಟ್ಸ್ ಲಾಯಕ್ ಐಜಿ ಆತ್ ಸೊ ಐಮ್ ವೇಟಿಂಗ್ ಫಾರ್ ದ ರೈಟ್ ಸಬ್ಜೆಕ್ಟ್ ಐ ವುಡ್ ಲವ್ ಟು ಡೂ ಅ ಫಿಲ್ಮ್ ಇನ್ ತುಳು ಐ ಮೀನ್ ಇನ್ಕ್ಲೂಡೆಡ್ ಎನ್ನ ತುಳು ಒಂಚೂರು ಅಂಡರ್ಸ್ಟ್ಯಾಂಡ್ ಆವಡ್ ಜನಕ್ಲೆಗ್ ನಮಸ್ಕಾರ, ಯಾನು ವಾಲ್ಟರ್ ನಂದಲಿಕೆ. ಇನಿತ್ತ ಸ್ಪೆಷಲ್ ಪ್ರೋಗ್ರಾಮ್ ತುಳು ವಾಕಿ ಟಾಕಿ. ನಮ್ಮ ತುಳುಟು ಈ ಪ್ರೋಗ್ರಾಮ್ ದಾಯಕ ಮಲ್ತೊಂದುಲ್ಲ ಪಂಡ ನಮ್ಮ ತುಳುನಾಡದ ಪೊಣ್ಣು ಬೊಂಬೈಡ್ ಮಲ್ತಿನ ಕಾರ್ಬಾರನ್ನು ನಿಕ್ಲೆಕ್ ಈ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ಪನೊಂದುಲ್ಲ. ಅವು ಸ್ಯಾಂಡಲ್ವುಡ್ ಅವಾರ್ಡ್, ಕೋಸ್ಟಲ್ ವುಡ್ ಅವಾರ್ಡ್, ಇಜಿಡ ಬಾಲಿವುಡ್ ಅವಾರ್ಡ್, ಇಜಿಡ ಒವ್ವೆ ವುಡ್ ಅವಾರ್ಡ್ ಅಲ್ಪ ನಮ್ಮ ತುಳುನಾಡದ ಒಂಜಿ ಆಣ್ ಇಜ್ಜನ ಪೊಣ್ಣು ಇಜ್ಜಿಡ ಅವು ಇಂಡಸ್ಟ್ರಿಯೇ ಇನ್ಕಂಪ್ಲೀಟ್ ಅಂಡ್ ಇನಿ ನಮ್ಮ ಪಾತೆರ್ನ ಈ ತುಳುನಾಡದ ಪೊಣ್ಣು ಈ ಕುಡ್ಲಾ ಗರ್ಲ್ ಆರ್ನ ಪುದರ್ ಆರ್ ಏರು ಎಂಚಿನ ಮಲ್ದೇರು ಪೂರ ನಮ್ಮ ಪಾತೆರ್ನಾಗ ಪಂಪೆ ಅಂಡ್ ಇನಿ ದಾಯಕ್ ಇಂಟ್ರೊಡ್ಯೂಸ್ ಯಾನ್ ಮಲ್ಪೆ ಪಂಡ ಈತ್ ನೆಟ್ಟ ಆರ್ ಬಿಹೈಂಡ್ ದ ಸೀನ್ ಜಾಸ್ತಿ ಅದು ಬೇಲೆ ಮಲ್ತದು ಬೇತೆಗಲೆ ಪ್ರಮೋಟ್ ಮಲ್ತೊಂದಿತ್ತೇರು ಅಂಚ ಇತ್ತೆ ಆರು ನಮ್ಮ ಕ್ಯಾಮರಾದ ಎದುರು ಬೈದೇರು ಅಂಡ ನಿಕ್ಲೆಗೆ ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪು ಏರಪ್ಪ ಒಂದು ನಿಕುಲ್ ತೂದ್ಲ ಉಪ್ಪರು ಆರ್ನ ಬಗ್ಗೆ ಕೇಂದಲ ಉಪ್ಪರು ಆರ್ನ ಬೇತೆ ಬೇತೆ ಇಂಟರ್ವ್ಯೂನ್ ತೂದ್ಲ ಉಪ್ಪರು ಆರ್ನ ಪುದರ್ ಸ್ನೇಹ ಶೆಟ್ಟಿ ಕೊಹ್ಲಿ ಪಣದು ಆರ್ ಬೇಸಿಕಲಿ ಅರೇನು ಒಂಜಿ ವರ್ಡ್ ಇಂಟ್ರೊಡ್ಯೂಸ್ ಮಲ್ಪುನಂಡ ಆರೊಂಜಿ ಮೂವಿ ಪ್ರೊಡ್ಯೂಸರ್ ಇಜಿಡ ಇಂಚಿನ ಒಂಜಿ ಕಂಟೆಂಟ್ ಪ್ರೊಡ್ಯೂಸರ್ ಪಣದ್ಲ ಪಣೋಲಿ ಅಂಚನೆ ಆರ್ ಆ್ಯಕ್ಟ್ಲ ಮಲ್ದೇರು ಅಂಡ ಒಯ್ಟ್ ಮಾತ ಆ್ಯಕ್ಟ್ ಮಲ್ದೇರು ಪಣದ ಅವು ಆರೇ ಪಣ್ಪೇರು ಬೇತೆ ವಾಮಾತ ಕಾರ್ಬಾರ್ ಆರ್ ಬಾಲಿವುಡ್ ಇಂಡಸ್ಟ್ರಿಡ್ ಮಲ್ದೇರು ದಯಪಂಡ ಬಾಲಿವುಡ್ ಮಲ್ಲ ಪುದರ್ ಮಲ್ದೇರು ಆತ್ ಮಾತ್ರ ಅತ್ತು ನನೊಂಜಿ ವಿಶೇಷತೆ ಉಂಡು ಆರ್ ಪ್ರೊಡ್ಯೂಸ್ ಮಲ್ದಿನ ಒಂಜಿ ಸಾಂಗ್ ಬಹುಶಃ ನಮ್ಮ ಇಂಟರ್ನೆಟೆಡ್ ನಮ್ಮ ಯೂಟ್ಯೂಬ್ಡ್ ಇತ್ತಿನ ಮಾತ ರೆಕಾರ್ಡನ್ನು ಬ್ರೇಕ್ ಮಲ್ದಿಂಡು ಅವನ್ ಮಾತ ನಮ್ಮ ಪನ್ಪ ಅಂಡ್ ಸುರುಕು ಆರೇನು ನಿಕ್ಲೆಕ್ ಇಂಟ್ರೊಡ್ಯೂಸ್ ಮಲ್ತೊಂದುಲ್ಲ ಬಲೆ ಸ್ನೇಹ ಶೆಟ್ಟಿ ಕೊಹ್ಲಿ ನಮ್ಮ ಪೊಣ್ಣು ಕುಡ್ಲದ ಪೊಣ್ಣು ಬೊಂಬೈದ ಪೊಣ್ಣು ತುಳುನಾಡ ಪೊಣ್ಣು ವೆಲ್ಕಮ್ ಮೇಡಮ್ ವೆಲ್ಕಮ್ ಬಲೆ ಸೊ ತುಳು ಮಲ್ಲೆ ಜೇತ ಪಾತಿರೊಲೆತೆ ಇರ್ನ ಪೂರ ಮಿಕ್ಸ್ ಮಲ್ಬಿ ಎನ್ನ ತುಳುಡು ಒಂಚೂರು ಹಿಂದಿ ಉಂಡು ಎನ್ ಬಾಂಬೆಡ್ ಬೋರ್ನ್ ಅಂಡ್ ಬ್ರಾಟ್ ಅಪ್ ಸೊ ಯು ವಿಲ್ ಹ್ಯಾವ್ ಟು ಡೀಲ್ ವಿತ್ ಮೀ ಅತ್ತಾವು ಎಂಕ್ಲೆಕ್ಲ ಗೊತ್ತಾವಡು ಇರ್ ಬಾಂಬೆಡ್ ಇತ್ತರ ಇಜ್ಜವಣದ ನಮ್ಮ ಪನ್ನಿ ಬೊಕ್ಕ ಐತ ಪ್ರೂಫ್ ಅತೆವು ಐತ ಪ್ರೂಫ್ ಅವು ಅಂಚ ಪಾತೆರ್ನೆ ಗೊತ್ತಾಂಡ ಇರ್ 100% ತುಳುನಾಡದ ಬೊಂಬೈದ ಪೊಣ್ಣು ಅಂಡದು. ಓಕೆ, ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಫಾರ್ ಯುವರ್ ಟೈಮ್. ಕಂಗ್ರಾಚುಲೇಷನ್ಸ್ ಇರ್ನ ಅಚೀವ್ಮೆಂಟ್. ಬೇಸಿಕಲಿ ಇರ್ ಜಾಸ್ತಿ ಇರ್ನ ಬೇಲೆ ಬಿಹೈಂಡ್ ದ ಸ್ಕ್ರೀನ್ ದಟ್ ವಾಟ್ ಐ ಅಂಡರ್ಸ್ಟ್ಯಾಂಡ್. ಬಟ್ ಎಂಗ್ ಒಂಜಿ ಖುಷಿ ಪಂಡ ಸ್ನೇಹ ಶೆಟ್ಟಿ ಕೊಹ್ಲಿ ಇರ್ನ ಪುದರ್ಡೆ ಒಂಜಿ ಸೆಲೆಬ್ರಿಟಿ ಫೀಲ್ ಉಂಟು. ಸ್ನೇಹ ಉಳ್ಳಾಲ್ ಓಕೆ ಶೆಟ್ಟಿ ಮಂಡವ್ ತುಳುನಾಡದ ಪ್ರೈಡ್ ಶೆಟ್ಟಿ ಸರ್ನೇಮ್ ಉಪ್ಪುನ ಮಂಡ ಒಂಜಿ ಪ್ರಿವಿಲೇಜ್ ಬಟ್ ಒಂಜಿ ಪ್ರೈಡ್ ಆಫ್ ತುಳುನಾಡು ಕರೆಕ್ಟ್ ಕೊಹ್ಲಿ ಪಂಡ ಆನ್ ಪನೋಡು ಪನದಿಚ್ಚಿ ಸೊ ಇರ್ನ ಪುದರ್ಡೆ ಸೆಲೆಬ್ರಿಟಿ ಫೀಲ್. ಇಮಿಗ್ರೇಷನ್ ಪೋನಾಗ ಯಾನ್ ಲಂಡನ್ ಪೋಂದಿತ್ತೇವರ ಅಪ್ಪಗ ಎಂಕ್ ಇಮಿಗ್ರೇಷನ್ ಆಫೀಸರ್ ಕೇನೊಂದಿತ್ತೇರ್ ಮುಲ್ ನಮ್ಮ ಬಾಂಬೆದ ಇಮಿಗ್ರೇಷನ್ ಆಫೀಸರ್ ಎಂಕ್ ಎನ್ಮೇರ್ ದೋ ಭಾರಿ ಸರ್ನೇಮ್ ಲೆಕ್ಕೆ ಕಿದರ್ ಜಾರ್ಯೋ
ಓಕೆ ನೋ ಅವನ್ ಪಣ್ಣಗ ನಮ್ಮ ಪನ್ನಡ ಪುಂಡ ಪಂಡ ಮಾತ ಈ ಎಂಟರ್ಟೈನ್ಮೆಂಟ್ ಇಂಡಸ್ಟ್ರಿಡ್ ವಿದೌಟ್ ಸರ್ನೇಮ್ ಶೆಟ್ಟಿ ವಿಚ್ ಇಸ್ ಇನ್ಕಂಪ್ಲೀಟ್ Yes, yes, absolutely. even right from the coastal wood sandalwood only shettis are making noise now. Yeah. They are creating waves. Yeah. And also in Bollywood. Well, ಇತ್ತೆ ಯಾನ್ ಕುಡ್ಲದ ಪೊಣ್ಣು ಮಂಡೆ ಇರ್ನ ಕುಡ್ಲದ ಕನೆಕ್ಷನ್ ಹಿಡಿದು ನಮ್ಮ ಸ್ಟಾರ್ಟ್ ಮಲ್ಪುಗ. Okay. So did you born in Mangalore, ತುಳುನಾಡು or ಎನ್ನ born ಆತ್ ಇನ್ ಬಾಂಬೆಡು. you born and brought up in Bombay? ಹಾ, born and brought up in Bombay, but ಎನ್ನ ರೂಟ್ಸ್ ಪೂರ ಮೂಲೆ ಉಂಡು. ಎನ್ನ ಮಮ್ಮಿ ಡ್ಯಾಡಿ ಪೂರ born ಆತ್ ಇನ್ ಮೂಲ್ ಕುಡ್ಲಡ್ Okay, okay. ಇನ್ ಕಾಸರ್ಕೋಟ್. Okay. ಎಂಕಲ್ ನಾವು ಇತ್ತೆಲ್ಲ ಹ್ಯೂಜ್ ಇಲ್ಲು ಉಂಡು ಒಂಜಿ ಬಕ್ಕ ಎವ್ರಿ ಇಯರ್ ಎಂಕುಲ್ ಕೋಲಾಪುರ ಆನಾಗ ಬರ್ಪ. Wow. ಎನ್ನ ರಿಲೇಟಿವ್ಸ್ ಉಲ್ಲೇರು ಎನ್ನ ಕಸಿನ್ಸ್ ನಕುಲ್ ಮೂಲ್ ಉಲ್ಲೇರು. ಸೊ ಎವ್ರಿ 2 months 1 month ಒಂಜಿ 2-3 ದಿನಕ್ಕೆ ಹತ್ರ ಏನು ಬರೋದು ಉಪ್ಪೆ ಮೂಲು. Okay, okay. ಸೊ ಇತ್ತೆಲ್ಲ ಕಾಸರಗೋಡು ಉಳ್ಳಿ. ಇತ್ತೆಲ್ಲ ಕಾಸರ್ಕೋಟು ಉಲ್ಲೇರು ಅವ್ರಿಗೆ ಎಂಕೆಲ್ಲ ಮಲ್ಲ ಇಲ್ಲುಂಡು. ಬಕ್ಕ ಪೂರ ಪೂಜಾ ಆನಾಗ ಬಕ್ಕ ನಮ್ಮ ಮಲ್ಲ ಇಲ್ಲಿ ಬಂಡ ಗೊತ್ತುದೇ ಇಲ್ಲ. ವಾಟ್ ಇಸ್ ಗುತ್ತುದ ಇಲ್ಲ? ವಾವ್, ಇತ್ತೆ ಗುತ್ತುದ ಇಲ್ಲ ಬಂಡ ಒಂಜಿ ಟ್ರೆಡಿಷನಲ್ ಸ್ಪೆಷಲಿ ನಮ್ಮ ಈ ಶೆಟ್ಟಿ ಕಮ್ಯುನಿಟೀಸ್ ಅವು ಒಂಜಿ ಏತೋ ವರ್ಷ ದುಂಬುದ ಮಲ್ಲ ಮಲ್ಲ ಇಲ್ಲು ಪಂಡ ಅವು ಟ್ರೆಡಿಷನಲ್ ಬೊಕ್ಕ ದುಂಬು ಓಲ್ಡ್ ಒಂದು ಪಂಡ ತೈತ ಇಂಚಿನ ಶಿಲೆಗಳು ಐತೆ ಇಂಚಪ್ಪ ಎಂಕ ಎಕ್ಸ್ಪ್ಲೇನ್ ಮಲ್ಪನ ಮಾಡೋದು ಎಂಕ ಅರ್ಥ ಅಂಡಿರ್ದಾದ ಪನ್ಪಿನ ಅವು ಗುತ್ತುದ ಇಲ್ಲೇ ಬಿಕಾಸ್ ಯಾನ್ ಮಸ್ತ್ ತರವಾಡು ಹಾ ಎಸ್ ಯಾನ್ ಮಸ್ತ್ ಎಲ್ಲಿ ಇತ್ತೆ ಅಪ್ಪಗ ಯಾನ್ ಎನ್ನ ಅಮ್ಮ ಬಕ ಅಜ್ಜನೊಟ್ಟಿಗೆ ಮಸ್ತ್ ಬರೋಂದಿತ್ತೆ ಮೇ ವೆಕೇಶನ್ ಉಂಡು ಅಪ್ಪಗ ಇಂಕೆಲ್ಲ ಇಲ್ಲದ ಪಿದೆ ಒಂಜಿ ಬ್ಯಾನಿಯನ್ ಟ್ರೀ ಇತ್ತೆ ನಿಂಗೆ ಪೂರ ಕಸಿನ್ಸ್ ನಕುಲು ಐಟ್ ಹ್ಯಾಂಗ್ ಮಲ್ತದ ಪೂರ ಗೊಬ್ಬೊಂದಿತ್ತ ಮೇ ವೆಕೇಶನ್ ಅಡ್ ಬತ್ತದ ಬಕ ಎಂಕೆಲ್ನ ಇಲ್ಲದ ಪೂಜಾ ಪೂರ ಅವಲಾಪುಂಡು ಎಂಕೆಲ್ನ ಆಂಕ್ಸೆಸ್ಟರ್ಸ್ ಪೂರ ಅವೇ ಇಲ್ಲಡಿತ್ತೇರು. ಸೊ ಯಾ ಎಂಕೆಲ್ ಸ್ಟಿಲ್ ವಿ ಆರ್ ಆಲ್ ಕನೆಕ್ಟೆಡ್ ಪಂಡ ದೂರ ದೂರದ ರಿಲೇಟಿವ್ಸ್ ನಕುಲ್ಲ ಪೂರ ಒಟ್ಟಿಗೆ ಉಲ್ಲ ಇತ್ತೆಲ್ಲ. ದಟ್ ಇಸ್ ನೈಟ್ ಅವು ಕನ್ಫರ್ಮ್ ಮಲ್ಪರೆ ಇರ್ನ ಇಲ್ಲ ಬರೋಡ್ ಆಗುತ್ತೆ. ಬಲೆ ಬಲೆ ಪ್ಲೀಸ್ ಬಲೆ ಎನ್ನ ಇಲ್ಲದ ವಣಸ್ ಪೂರ ಬಾರಿ ಶೋಕು ಅಪ್ಪುಂಡು. Okay, anyway, Sneha, itte Bombay, you said you born and brought up in Bombay. So basically, entertainment industry, ಬಹುಶಃ ಇರ್ನ passion, and you are carrying forward. ಪಂಡ ಇರ್ನ continue, ಇರ್ನ passion continue ಮಲ್ತೊಂದುಲ್ಲಾರ. ಇರೆಗ್ ಬಹುಶಃ ಡಿಗ್ರಿ ಪತ್ತೊಂದು ತಿರುಗುದಿಲ್ಲ ಅದೇ ಏನ್ ಮಲ್ತದಿನ ಆಕ್ಚುಲಿ ಮೀಡಿಯಾಡು ಎನ್ನ ಸ್ಟಡೀಸ್. ಓಕೆ ಓಕೆ. ಅಡ್ವರ್ಟೈಸಿಂಗ್ ಕಲ್ತದಿತ್ತೆ ನಾನು, ಬಟ್ ಎಂಕ್ ಫಿಲ್ಮ್ ಮೇಕಿಂಗ್ ಇಡು ಏಪಲ್ಲ ಇಂಟ್ರೆಸ್ಟ್ ಇತ್ತಂಡು. ಓಕೆ. ಆಫ್ಟರ್ ದ್ಯಾಟ್ ಏನೊಂದು ಶಾರ್ಟ್ ಫಿಲ್ಮ್ ಮಲ್ತದಿತ್ತೆ ಬಕ್ಕ ಈಗ ಮಸ್ತ್ ಅಕ್ಲೆಮೇಷನ್ ತಿಕ್ಕದಿತ್ತಂಡು. ದಿಸ್ ಇಸ್ ವೇ ಬ್ಯಾಕ್ ವೆನ್ ಐ ವಾಸ್ ಇನ್ ಕಾಲೇಜ್. ಸೊ ಅಲ್ಪಡ್ದು ಇಂಕ್ ಒಂಚೂರು ಕೂಡ ಇಂಟ್ರೆಸ್ಟ್ ಬರ ಸ್ಟಾರ್ಟ್ ಅಂಡ್ ದಟ್ ಐ ಕ್ಯಾನ್ ಆಲ್ಸೋ ಡೂ ಇಟ್. See, this is your passion. Banda onji media barpina malpina passions. Irna parents even support maltir. Yes. Same field it continue maltir. Dumma maltijeru. As in akul yepala supportive itter, but they were a bit protective. Okay. Dada apundu incha malpolu and all that. But varakli gottandi anet passionate itte baka right janakul tikkiren kelsa malpere. After that they were more supportive of everything that I was doing. Okay, okay. Well, itte nanatu irna ಬಗ್ಗೆ ನಮ್ಮ ತೆರಿಯೊನ್ನ ದುಂಬು ವಿದೌಟ್ ಗೆಂಡಾ ಪೂಲ್ ಇಂಚಿನ ಒಂಜಿ ಸಾಂಗ್ ಉಂಡು ಅವು ಇಂಟರ್ನೆಟ್ ಸೆನ್ಸೇಷನ್ ಕ್ರಿಯೇಟ್ ಮಲ್ತಂಡು ವೇವ್ಸ್ ಬೈದಂಡು ಅವು ಒಂಜಿ ವಿಡಿಯೋ 1 ಬಿಲಿಯನ್ ವ್ಯೂಸ್ ಆತನು. 1 ಬಿಲಿಯನ್ ಬಂಡ ಏತು ಜೀರೋ ಬರ್ಪುಂಡ ಇಟ್ಟು 0.0000000 ಅದು 1 ಬಿಲಿಯನ್ ಬಂಡ 100 ಮಿಲಿಯನ್ ಏತು 1000 ಮಿಲಿಯನ್. ಮೈ ಗಾಡ್, 1000 ಮಿಲಿಯನ್ ಟೈಮ್ಸ್ ವ್ಯೂಸ್ ಆತನು. 1.2 ಬಿಲಿಯನ್ ಆತಂಟು ಜುಡ್ತೆ 1.2 ನಮ್ಮ ಪಾತೆರೊಂದುಲ್ಲ ಐಟ್ಲ ಜನಕುಲ್ ಪೋತು ಒಂದು ಉಪ್ಪೇರಿತ್ತೆ. ನಾನು ಈತನೆಟ 1.2 ರೂಪೀಸ್ ಬೊಕ್ಕ ಡಾಲರ್ ಮಾತ್ರ ಕೇಂದೆ ಅವಲ ಬೇತಕಲು ಕಂಟಿನ್ಯೂ 1.2 ಬಿಲಿಯನ್ಸ್ ವ್ಯೂಸ್ ಯಾನ್ ಕೇಂದುಜಿ. ವೆಲ್, ವಾಟ್ ಈಸ್ ಇಟ್ ಪಂಡ ಎಂಚ ಇರ್ನ ಓನ್ ಕ್ರಿಯೇಷನ್ ಅತ್ ಹೌ ಯು ಕಾಂಟ್ರಿಬ್ಯೂಟೆಡ್ ಈ ಸಕ್ಸೆಸ್ ನೆತ್ತ ಸಕ್ಸೆಸ್ ದ ಪಿರಾವ್ಡ್ದು ಇರ್ನ ಎಂಚಿನ ಕಾಂಟ್ರಿಬ್ಯೂಷನ್ ಬೊಕ್ಕ ಇನ್ಸ್ಪಿರೇಷನ್ ಪನ್ಲೆ ದಟ್ ಈಸ್ ಪಂಡ ಇಂಟ್ರೆಸ್ಟಿಂಗ್ ಅವು ಸಬ್ಜೆಕ್ಟ್. ಎಂಕ್ ಸೋನಿ ಮ್ಯೂಸಿಕ್ ಇಂಡಿಯಾದ ಕುಲ್ ಸಾಂಗ್ ಕೊರ್ದಿತ್ತೇರು ಇಂಚ ಒಂಜಿ ಗೇಂದಾ ಪೂಲ್ ಪಂಡದ ಒಂಜಿ ಸಾಂಗ್ ಉಂಡು. ಗೇಂದಾ ಪೂಲ್ ಇಸ್ ಬೇಸಿಕ್ಲಿ ಅ ಫ್ಲವರ್. ಇಂಕ್ ಪಂಡೇರು ಇಂಚ ಸಾಂಗ್ ಉಂಡು ಐಟ್ ಬಾದ್ಶಾ ಬಗ ಜಾಕ್ಲೀನ್ ಉಲ್ಲೇರು ಇರ್ ತೂಲೆ ಇರೆಗ್ ಕ್ರಿಯೇಟಿವ್ಲಿ ಇರೆಗ್ ದಾದ ಎನ್ನುಂಡು ಒಂದು ಸಾಂಗ್ ಕೇಂದ್ ಯಾನ್ ಸಾಂಗ್ ಬಕ್ಕ ಕೇಂಡೆ ಒಂಜಿ 1 week 10 days ಹತ್ರ ಯಾನ್ ಇಮ್ಯಾಜಿನ್ ಮಲ್ತೊಂದಿತ್ತೆ ಎನ್ನಕ್ಕೆ ಇಂಚ ತೋಜಾವ್ಡು ಬಕ್ಕ ಹೆಂಗೆ ರಿಯಲೈಸ್ ಆಂಡ್ ಜಾಕ್ಲಿನ್ಗೆ ಯಾನ್ ಏಪಲ ಸಾರಿ ಇಡ್ತೂತಜಿ. ಸೊ ಬಕ್ಕ ಇಟ್ ವಾಸ್ ಅ ಬೆಂಗಾಲಿ ಸಾಂಗ್.
ತೋ ಹೆಂಗೆ ಕಂಡು ಕಿ ಆಡಿಯನ್ಸಿಗೆ ಹತ್ರ ಬಿಕಾಸ್ ಜಾಕ್ಲಿನ್ನ ಈತ ಫ್ಯಾನ್ಸ್ ಉಲ್ಲೇರು ಹೆಂಗೆ ಗೊತ್ತಿತ್ತು ಕಿ ಅಲ್ಲಿಗೆ ಒಂಜಿ ಹೊಸ ವೇಡ್ ಪ್ರೆಸೆಂಟ್ ಮಲ್ತನ ಜನಕ್ಕೆ ಹಾಂ ಲೈಕ್ ಅವು ತೋ ಯಾನೆಲ್ಲ ಅಲ್ಲೆಡ ಅವು ಐಡಿಯಾ ಪತ್ತೊಂದು ಪೋಯ ಯಾನಿಕ್ ಸೀರೆಡ್ ಅವು ಅಕ್ಕಲ್ನ ಒಂಜಿ ಟಿಪಿಕಲ್ ಬೆಂಗಾಲಿ ಡಾನ್ಸ್ ಉಪ್ಪು ನಾವು ಮಲ್ಪವೆ ಸೊ ಲೆಟ್ ಸಿ ಇಂಚ ವರ್ಕೌಟ್ ಆಪುಂಡು ಆಲ್ ತು ಮಸ್ತ್ ಎಕ್ಸೈಟೆಡ್ ಆಯಲ್ ಕಿ ಇಂಕುಂದು ಮಲ್ಪೆರುಂಡು ಪಂಡದು అయితే బక్క బాద్షాగా నేడి కాన్సెప్ట్ పండే ఇంచా ఉండు పండదు తో ఆయిల మస్తు ఎక్సైటెడ్ ఆయ తో అవు పూరా ఆయి బక్క ఇంకెಲ್ಲ ಡಿಸ್ಕಷನ್ ಅಂಡ್ ಬಕ್ಕ ಓಲ್ಡ್ ಶೂಟ್ ಮಲ್ಪುನ ಎಂಗುಲ್ ಬಾಂಬೆ ಶೂಟ್ ಮಲ್ತಿನೋ ಟ್ರಾಂಬೇಡ್ ಎಂಗುಲ್ ಡಿಸೈಡ್ ಮಲ್ತಾ ಕೋಲ್ಕತ್ತಾ ಪೋಪಿನ ಬಟ್ ಈತ್ ಕ್ರೂ ಪೂರ ಪತ್ತೊಂದು ಕೋಲ್ಕತ್ತಾ ಪೋದು ಮಲ್ಪೆರೆ ಫೀಸಿಬಲ್ ಇತ್ತು ಜಿ ಎಂಗುಲ್ ಪೂರ ಬಾಂಬೆ ಶೂಟಿಂಗ್ ಮಲ್ತಾ ಬಾಂಬೆ ಶೂಟಿಂಗ್ ಮಲ್ತದ್ದು ಬಕ್ಕ ಕ್ರಿಯೇಟಿವ್ಲಿ ಎನ್ನ ಪೂರ ಆರ್ಟ್ ಡೈರೆಕ್ಟರ್ ಇತ್ತೆ ಸ್ವಪ್ನಲ್ ಭಾಲೇರಾವ್ ಬಂಡದು ಬಕ್ಕ ಎನ್ನ ಪೂರ ಕಾಸ್ಟ್ಯೂಮ್ ಡಿಸೈನರ್ ಇತ್ತೆ ಅಕ್ಕಲೊಟ್ಟಿಗೆ ಪೂರ ಮಿಕ್ಸ್ ಮ್ಯಾಚ್ ಮಲ್ತದ್ದು ಯಾನ ಕ್ಲಿಕ್ ಪಂಡೆ ಎನ್ನ ವಿಷನ್ ಇಂಚ ಉಂಡು ಎಂಕ್ ಒಂದು ಕಲರ್ಸ್ ಬೋರ್ಡು ಬಕ್ಕ ಜಾಕ್ಲೀನಿಗೆ ಯಾನ್ ಏಪಲ ಅವು ಡಾನ್ಸ್ ಮಲ್ಪುನಾಗ ಪೂರ ತೋಜಾದ ಜಿ ಸೊ ಲೆಟ್ಸ್ ಡೂ ಸಮಥಿಂಗ್ ವೆರಿ ಡಿಫ್ರೆಂಟ್ ದಿಸ್ ಟೈಮ್ ಎಂಗೊಂಜಿ ಟ್ರ್ಯಾಮ್ ಇಟ್ ಶೂಟಿಂಗ್ ಮಲ್ಪೆರೆ ಇತ್ತುಂಟು ಟ್ರ್ಯಾಮ್ ಬಾಂಬೆಡಿ ಜಿತ್ತೆ ಯಾನ್ ಬಕ್ಕೆ ಆರ್ಟ್ ಡೈರೆಕ್ಟರ್ನೊಟ್ಟಿಗೆ ಕುಲ್ಲುದು ಇಡೀ ಟ್ರ್ಯಾಮ್ ಡಿಸೈನ್ ಮಲ್ತದ ಐಕ್ ಕ್ರಿಯೇಟ್ ಮಲ್ತೀನಿ ತೋ ಅವು ಟ್ರ್ಯಾಮ್ದ ಜೋ ಸೆಕ್ಷನ್ ಉಂಡು ಇಟ್ ಜಾಕ್ಲೀನ್ ಬಕ್ಕ ಒಂಚೂರು ಕಾರ್ನಿವಲ್ ಡಾನ್ಸರ್ಸ್ನ ಕುಲು ಡಾನ್ಸ್ ಮಲ್ತೊಂದುಲ್ಲೇರು ಅವು ಇಡೀ ಎಂಕುಲ್ ಕ್ರಿಯೇಟ್ ಮಲ್ತೀನಿ ಇನ್ಸೈಡ್ ಅ ಸೆಟ್ ತೋ ಸ್ಟುಡಿಯೋದ ಉಲೆ ಯಾನ್ ಕೋಲ್ಕತ್ತಾ ಕ್ರಿಯೇಟ್ ಮಲ್ತೆ ಅವು ಟ್ರಾಂಬೇಡ್ ಒಂಜಿ ನಮ್ಮ ಸ್ಟುಡಿಯೋ ಉಂಡು ಅವು ಸ್ಟುಡಿಯೋದ ಒಲೆ ಇಂಕುಲ್ ಶೂಟಿಂಗ್ ಮಲ್ತಿ ಬಕ್ಕ ಅವು ಇತ್ತೇನು ಪಂಡೆ ಐತೆ ಟ್ರ್ಯಾಮ್ ಕ್ರಿಯೇಟ್ ಮಲ್ಪೇರ್ ಇತ್ತೆ ನಾ ಒಂಚೂರು ಕ್ರಿಯೇಟಿವ್ಲಿ ನಮ್ಮ ಬೇತದೆಲ್ಲ ಮಲ್ಪೋಡು ಇಂಕುಲ್ ಪೂರ ಐತೆ ಸೀಟ್ಸ್ ಕಲರ್ದ ಮಲ್ತೀನಿ ಪೂರ ಬಕ್ಕ ಇಟ್ ಒಂಚೂರು ಸ್ಮೋಕ್ ಇಫೆಕ್ಟ್ ಪೂರ ಕೊರ್ದು ಜಾಕ್ಲಿನ್ ಲೈಕ್ ಏನೊಂಜಿ ಸಿಲ್ವರ್ ಡ್ರೆಸ್ ಕೊರಿಯೆ ಬಕ್ಕ ಡಾನ್ಸ್ ಪೂರ ಮಲ್ಪೆ ಸೊ ಇಟ್ ಕೇಮ್ ಔಟ್ ವೆರಿ ವೆಲ್ ದ ಸಾಂಗ್ ಇಸ್ ಆಲ್ಸೋ ಗುಡ್ ಒಂಚೂರು ಆಫ್ ಬೀಟ್ ಇತ್ತು ಸಾಂಗ್ ಐಕ್ ಜನಕ್ಲಿಗ್ ಲೈಕ್ ಅಂಡ್ ಪಂಡ ಒಂಜಿ ಸೆಕ್ಷನ್ ಆಫ್ ದ ಪೀಪಲ್ ದೇ ಲೈಕ್ ಎನಿಥಿಂಗ್ ದೇ ಪಂಡ 1.2 ಬಿಲಿಯನ್ ಪಂಡ ಒರಿಯೊರಿಯದಲ್ಲ ಅಟ್ ಲೀಸ್ಟ್ ಒಂಜಿ 100 ಸಲಿ ಪಿನಲ್ಲ ಚಾನ್ಸ್ ಉಂಟು ಸಿ ವಿ ಕಾಂಟ್ ಸೇ ದಟ್ 140 crore people will watch everything but it is I mean watched many times ಒಂಜಿ ಸಾಂಗ್ ಇಂಚಿನ ಆಪನ್ ಪಂಡ ಒಂಜಿ ಸಾಂಗ್ ಲೈಕ್ ಅಂಡ ಅವೇನು ಒಂಜಿ ದಿನಕ್ಕೆ 4 ಸರಿ ಕೆನ್ನ ಕೊಲುಪಿರ್ ಬಕೈಕ್ ಲಿಮಿಟ್ ಉಪ್ಪುಜಿ ಯಾ ನೀರಿಗೆ ಪನ್ನೋಡೆ ನಾ ಪ್ಲಸ್ ಪಾಯಿಂಟ್ ಅದಂಡ ಅವು ಸಾಂಗ್ ಈತ್ ಮಲ್ಲ ಹಿಟ್ ಆಪಿನ ಒಂಜಿ ರೀಸನ್ ಉಂದ್ಲ ಉಂಡು ದ ಸಿಚುವೇಶನ್ ದೈಗನ್ ಫೆಬ್ರವರಿ ಅವು ಸಾಂಗ್ ಶೂಟ್ ಮಲ್ತೆ ಬಕ್ಕ ಫೆಬ್ರವರಿ ಎಂಡ್ ಮುಟ್ಟ ಇಂಕುಲ್ ಎನ್ನೊಂದಿತ್ತ ಒಂದು ಏಪಪ್ ಇದೇ ಪಾಡು ಬಕ್ಕ ಕೋವಿಡ್ ದ ಸ್ಟ್ರೆಸ್ ಸ್ಟಾರ್ಟ್ ಆದಿತ್ತು ನಾವು ಟೈಮ್ ಇಟ್ ಕೋವಿಡ್ ಇಂಚನೆ ಆಂಡ್ ಐ ಥಿಂಕ್ 18-19 ಮಾರ್ಚ್ ನಂಗೆ ಡಿಕ್ಲೇರ್ ಆದಿತ್ತು 24th ಮಾರ್ಚ್ ಒಫಿಷಿಯಲಿ ಡಿಕ್ಲೇರ್ ಅಂಡ್ ಬಕ ಇಂಕುಲ್ ಎನ್ನೊಂದಿತ್ತ ಒಂದು ಸಾಂಗ್ ಇತ್ತೆ ರಿಲೀಸ್ ಮಲ್ಪುನ ದೀಪಿನ ನಮ್ಮ ಒಟ್ಟಿಗೆ ಇಂಕ್ಲಿಗೆ ಅರ್ಥ ಒಂದಿತ್ತು ಜಿ ಸಿಚುವೇಶನ್ ತೂದು ಬಕ ಇಂಕುಲ್ ಪೂರ ಡಿಸೈಡ್ ಮಲ್ತಾ ರಿಲೀಸ್ ಮಲ್ತದ್ ಬುಡ್ಕ ತೂಕ ಜನಕ್ಲಿಗೆ ಮಸ್ತ್ ಟೈಮ್ ಇತ್ತು ಇಲ್ಲಡ್ ಕುಲ್ಲುದು ಅಕ್ಕುಲ್ ಗಡಿಗೆ ಏನೊಂದು ಪೋಯರು ಬಕ ರೀಲ್ಸ್ ಮಲ್ತೊಂದು ಪೋಯರು ಐಟ್ ಅವು ಸಾಂಗ್ ಮಿತ್ತು ಬರೋನ್ ಪೋಣ್ ತುಕ್ ಅವು ನಂಗೆ ಹತ್ರ ಒಂಜಿ ಕೋವಿಡ್ ಸಾಂಗ್ ಪಂಡದಿತ್ತು ಅವು ಒಂಜಿ ಬಕ ಸೆಕೆಂಡ್ ಟೈಮ್ ರಿಲೀಸ್ ಮಲ್ಪನ ಒಂಜಿ ಟೈಮಿಂಗ್ ಲ ಮ್ಯಾಟರ್ ಊಲ 100% ಕಂಟೆಂಟ್ ಊಲ ಯೂಟ್ಯೂಬ್ ಸ್ಪೆಷಲ್ ಇಂಟರ್ನೆಟ್ ಮಲ್ಪುನಂಡ ವಾ ಟೈಮ್ ಮಲ್ತಿನ ಐತ ಮಿತ್ ಬೇಸ್ ಅವೊಂದುಂಡು ಸೊ ಈರ್ ನೆತ್ತ ಕಂಪ್ಲೀಟ್ ಈ ಒಂಜಿ ಸಾಂಗ್ ದ ಒಂಜೇ ಸಾಂಗ್ ಪ್ರೊಡ್ಯೂಸ್ ಮಲ್ತೀನಿ ಅಪಂಡ ಆ ಟೈಮ್ ಈ ಕಾನ್ಸೆಪ್ಟ್ ಒಂಜೇ ಸಾಂಗ್ ಬೈ ಐತ ಫಾಲೋ ಅಪ್ ದಲ್ಲ ಬತ್ತನ ಬೊಕ್ಕ ಯಾನ್ ಆಕ್ಚುಲಿ ಐತ ದುಂಬಿ ಅನ್ನೋ ಒಂಜಿ ಹಿಟ್ ಸಾಂಗ್ ಬೈದಿತ್ತಂಡು ಇರಿಗೆ ಗೊತ್ತು ಪಾರ್ಟಿ ಪೂರ ನಾಗಿನ್ ಪಂಡದ ಒಂಜಿ ಸಾಂಗ್ ಬರ್ಪುಂಡು ನಾಗಿನ್ ದಿನ್ ಗಿನ್ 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 ಸೊ ಅವು ಸಾಂಗ್ ಏನ ಫಸ್ಟ್ ಸಾಂಗ್ ಇತ್ತಿನ ಸೋನಿ ಮ್ಯೂಸಿಕ್ ದೊಟ್ಟಿಗೆ ಅವು ತೂದ್ ಬಕ ಬಾದ್ಶಾ ಬತ್ತೆ ಬಕ ಆ ಎಂಕು ಕೊರಿನ್ಕಿ ಒಂದು ಸಾಂಗ್ ಉಂಡಿ ಅನ್ನ ಈ ಮಲ್ಪೋನ ಪಂಡದ ಸೊ ಐ ಡಿಡ್ ದಟ್ ಫಾರ್ ಹಿಮ್ ದೆನ್ ಅವು ಲೈನ್ ಪ್ರೊಡ್ಯೂಸ್ ಮಲ್ತದಿತ್ತೆ ಉನ್ ಲೈನ್ ಪ್ರೊಡ್ಯೂಸ್ ಮಲ್ತದ ಪ್ರೊಡ್ಯೂಸ್ ಅಂಡ್ ಡೈರೆಕ್ಟ್ ಇರಿಗೆ ಮ್ಯೂಸಿಕ್ ಇಡ್ಲ ಬ್ಯಾಕ್ಗ್ರೌಂಡ್ ಉಂಡ ಪಂಡ ಮ್ಯೂಸಿಕ್ ಫೀಲ್ ಸೆನ್ಸ್ ಅವು ಇಂಚಿನ ಬರ ಪನ್ಪೆ ರೈಟ್ ಎಂಕ್ ಒಂಜಿ ವಸ್ತು ಗೊತ್ತುಂಡು ಎಂಕ್ ಎಲ್ಲೆರ್ದು ಇಂಚಿ ಸಿಂಗಿಂಗ್ ಬಕ ಡಾನ್ಸಿಂಗ್ ದ ಮಸ್ತ್ ಶಾಕ್ ಬಕ್ಕ ಟೆಕ್ನಿಕಲ್ ನಾಲೆಜ್ ಪಂಡ ಆನೆಸ್ಟ್ಲಿ ಯಾನ್ ಒಂಜಿ ಕರೆಕ್ಟ್ ಆಡಿಯನ್ಸ್ ಎಂಕ್ ಪೂರ ತೂಯರೆ ಕೇನರೆ ಮಸ್ತ್ ಲೈಕ್ ಆಪುಂಡು ಆ್ಯಂಡ್ ಎನ್ನ ಅಪ್ಬ್ರಿಂಗಿಂಗ್ಲ ಇಂಚ ಚೈಲ್ಡ್ಹುಡ್ ಪೂರ ಇಡೀ ಪಂಡ ಕಮ್ಯುನಿಟಿ ಲಿವಿಂಗ್ ಉಂಡು ನವರಾತ್ರಿ ಎಂಕುಲು ಜೋರ್ದೋರ್ ಮಲ್ತೊಂದಿತ್ತ ಗಣೇಶ್ ಚತುರ್ಥಿ ಜೋರ್ದಾರ್ ತೋ ಎಂಕ್ ಗೊತ್ತುಂಡು ಕಿ ಎವ್ರಿ ಫೆಸ್ಟಿವಲ್ ವಾಸ್ ಆಲ್ ಅಬೌಟ್ ಡಾನ್ಸಿಂಗ್ ಆ್ಯಂಡ್ ಸಿಂಗಿಂಗ್ ತೋ ಅವು ಪೂರ ಎನ್ನ ಕೆಲ್ಸಡ್ಲ ಐತೆ ತೂವರೆ ತಿಕ್ಕೊಂಡು ವಾವ್ ವೆರಿ ಗುಡ್ ಇತ್ತೆ ಈ ಒಂಜಿ ಸಾಂಗ್ ಇಡ್ ನಮ್ಮ ಮ್ಯೂಸಿಕ್ ಬೊಕ್ಕ ಟ್ಯೂನ್ಸ್ ಆ ಕಂಪೋಸಿಷನ್ ಅವು ಮಲ್ಪುನ ಸಪರೇಟ್ ಟೀಮ್ ಇತ್ತು ಅವು ಸೆಪರೇಟ್ ಟೀಮ್ ಅಕುಲ್ ಮಲ್ತದು ಏನಡ ಬರ್ಪೇರ್ ಓಕೆ ಪಂಡ ಏರ್ ಒಂದೇನು ಸೋನಿದ ಕುಲೆ ಮಲ್ದಿನ ಅಕುಲ್ ಮಲ್ತದು ಈರ್ ಪಿಕ್ಚರೈಸೇಷನ್ ಈರ್ ಮಲ್ದಿನಿ ಅಕುಲ್ ಇಂಕ ಸಾಂಗ್ ಕನತ್ ಕೊರ್ಪೇರಿ ಇಂಚೆ ಸಾಂಗ್ ಉಂಡು ಈರು
ಈರೆಗೆ ದಾದ ಬರ್ಪುಂಡು ಫೀಲಿಂಗ್ ಈರೈತ ಒಂಜಿ ಕ್ರಿಯೇಟಿವ್ ಪ್ರೆಸೆಂಟೇಷನ್ ಮಲ್ತದ ಕನಾಲಿ ಓಹೋ ಬಕ ಯಾನಕ್ಲಿಕ್ ಪ್ರೆಸೆಂಟ್ ಮಲ್ಪು ಎಂಕ್ ಇಂಚ ಆಪುಂಡು ಎಂಕುಲ್ ನಮ ಇಂಚ ಮಲ್ಪೊಡು ಸಾಂಗ್ ಅಪ್ರೂವಲ್ ಗೆ ತಗೊಂಡ ಅಕಲ್ನ ಅಪ್ರೂವಲ್ ಗೆತ್ತೋ ನೋಡು ಅಕ್ಲೇಡ್ದು ಇಂಪಾರ್ಟೆಂಟ್ ಕಂಪೋಸರ್ಸ್ ನಕುಲು ಬಕ ನಮ್ಮ ಆಕ್ಟರ್ಸ್ ನಕುಲ್ ದಾದ ಫೀಲ್ ಮಲ್ಪೇರವು ಸಾಂಗ್ ದ ವಿಷಯ ಬಕ ಏತ್ ಕಂಫರ್ಟೇಬಲ್ ಉಲ್ಲಿರ್ ಇತ್ತೆ ಜಾಕ್ಲಿನ್ ಮಿನಿ ಪಂತುಂಡ ಯಾನ್ ಸೀರೆಡ್ ಕಂಫರ್ಟೇಬಲ್ ಇಜ್ಜಿದನ್ ಎಂಕ್ ಚೇಂಜ್ ಮಲ್ಪೊಡು ಅಪ್ಪುಂಡು ಓಕೆ ಓಕೆ ಗುಡ್ ಸೊ ಏರ್ ಮಾತ ತೂತು ಜೇರು ಯೂಟ್ಯೂಬ್ ಗೆಂದ ಫುಲ್ ಜಸ್ಟ್ ಟೈಪ್ ಮಲ್ತಂಡ ನಿಕುಲ್ ತೂಲೆ ಬಹುಶಃ ರೆಕಾರ್ಡ್ ಬ್ರೇಕಿಂಗ್ ಒಂದು ಹೆಂಗ್ ಜಸ್ಟ್ ಫಾರ್ ಮೈ ನಾಲೆಜ್ ಐ ಡೋಂಟ್ ನೋ ಓ ಹಿಂದಿ ಸಾಂಗ್ ಒಂದು ಮಲ್ಲ ನಂಬರ್ಡ್ ಪ್ಲೇ ಆತಂಡು ಯೂಟ್ಯೂಬ್ ಎನಿ ಐಡಿಯಾ ಐ ಡೋಂಟ್ ನೋ ಅಂಚ ಆನೆಸ್ಟ್ಲಿ ಪನೋಡಿ ಇರೆಗ ಅವು ಚೇಂಜ್ ಆವೊಂದು ಉಪ್ಪುಂಡು ಲೈಕ್ ಆಜಿ ತಿಂಗೊಲುಡು ಒಂಜಿ ವರ್ಷಡ್ ಒಂಜಿ ಗಾನ ಬತ್ತದ ಸಡನ್ಲಿ ಪಾಪ್ ಆಪುಂಡು 2020 ಐ ಥಿಂಕ್ 2020 ಎನ್ನ ಸಾಂಗ್ ಬೈದನ್ ತೋಜೋಡು ಅವು ವರ್ಷದ ಒಂದು ಬಿಗ್ಗೆಸ್ಟ್ ಸಾಂಗ್ ಇದ್ದೀನಿ ಸೊ ಎವ್ರಿ ಇಯರ್ ಅವು ಚೇಂಜ್ ಆವೊಂದು ಉಪ್ಪುಂಡು ಎನ್ನ ಒಂಜಿ ಮಸ್ತ್ ಲವ್ಡ್ ಸಾಂಗ್ ಉಂಡು ಅವು ಏನು ಇನ್ ದ ಮಿಡ್ಲ್ ಆಫ್ ಕೋವಿಡ್ ಪೋದು ಮಾಸ್ಕ್ ಪೂರ ಪಾಡ್ದು ಶೂಟಿಂಗ್ ಮಲ್ತಿದ್ದೀನಿ ಇಟ್ ವಾಸ್ ಕಾಲ್ಡ್ ದಿಲ್ ಕೋ ಕರಾರಾಯ ಇರ್ಕೇಂದು ಉಪ್ಪರ್ ದಿಲ್ ಕೋ ಕರಾರಾಯ ಯಾ ಅವು ಏನು ಸಿದ್ಧಾರ್ಥ್ ಶುಕ್ಲ ಬಕ ನೇಹಾ ಶರ್ಮನೊಟ್ಟಿಗೆ ಶೂಟಿಂಗ್ ಮಲ್ತಿದ್ದೆ ಓಕೆ ಓಕೆ ಸೊ ಈ ಪೂರ ಪ್ರಾಜೆಕ್ಟ್ಸ್ ಈ ಇಂಡಿಪೆಂಡೆಂಟ್ಲಿ ಮಲ್ತೊಂದುಲ್ಲಾರ ಪಂಡ ಈ ವರ್ಕ್ ಸೊ ನಾವು ಐ ಹರ್ಡ್ ಪಂಡ ನಮ್ಮ ತೂತ ಈರ್ ಮಲ್ಲ ಬ್ಯಾನರ್ಡ್ಲ ಬೆಲೆ ಮಲ್ದ ಸ್ಪೆಷಲಿ ವಿತ್ ರೋಹಿತ್ ಶೆಟ್ಟಿ ನಂದು ಚೆನ್ನೈ ಎಕ್ಸ್ಪ್ರೆಸ್ ಬೊಕ್ಕ ಕೆಲವು ಮೂವೀಸ್ ಕೆಲವು ಸೂಪರ್ ಹಿಟ್ ಬಾಲಿವುಡ್ ಮೂವೀಸ್ ಇರ್ ವರ್ಕ್ ಮಲ್ದಾರೆ ಅಂದು ಸೊ ಆ ವರ್ಕ್ದ ಎಕ್ಸ್ಪೀರಿಯನ್ಸ್ ಒಂತ ಶೇರ್ ಮಲ್ಪಲಿ ಯಾನು ಅರಿಗೆ ಜಾಯಿನ್ ಮಲ್ತಿದ್ದೆ ಆಲ್ ದ ಬೆಸ್ಟ್ ಫಿಲ್ಮ್ ಅವು ಕಲ್ಟ್ ಫಿಲ್ಮ್ ಪೂರೆಕ್ಲಾಗ್ಲ ಗೊತ್ತುಂಡು ಅವು ಫಿಲ್ಮ್ ಏನ ಫಸ್ಟ್ ಫಿಲ್ಮ್ ಇತ್ತೀನಿ ಅವ್ರನ್ನೊಟ್ಟಿಗೆ ಆಯ್ತ ಬಕ್ಕ ಯಾನ್ ಗೋಲ್ಮಾಲ್ ದ ಸೀರೀಸ್ ಮಲ್ತೆ ಬಕ್ಕ ಸಿಂಗಮ್ ದ ಸೀರೀಸ್ ಮಲ್ತೆ ಬೋಲ್ ಬಚ್ಚನ್ ಚೆನ್ನೈ ಎಕ್ಸ್ಪ್ರೆಸ್ ದಿಲ್ವಾಲೆ ಇತ್ತೆ ರೀಸೆಂಟ್ ಎಂಕೆಲ್ಲ ರಿಲೀಸ್ ಇತ್ತಿನ ಸಿಂಗಮ್ ಅಗೇನ್ ಎಂಕ್ ಅವ್ರನ್ನೊಟ್ಟಿಗೆ ಒಂಜಿ 14-15 ಫಿಲ್ಮ್ಸ್ ಮಲ್ತಿದೆ ಯಾನ್ ಪಂಡ ಇರಕ್ಕೆ ಆಕ್ಟ್ ಮಲ್ಪನಲ್ಲ ಚಾನ್ಸ್ ಎಂಕ್ ಒಂಚೂರು ಪಂಡ ಯಾನ್ ಇಂಚನೆ ಟೈಮ್ ಪಾಸ್ ಸಿಗತ್ತ ಒಂಚೂರು ಯಾನ್ ಆ್ಯಕ್ಟಿಂಗ್ ಮಲ್ತಿದೆ ಬಟ್ ಡಿರೆಕ್ಷನ್ ಇಸ್ ಸಮಥಿಂಗ್ ದಟ್ ಐ ರಿಯಲಿ ಲವ್ ಡೂಯಿಂಗ್ ಆಲ್ ದ ಬೆಸ್ಟ್ ಇಡ್ಲ ಐ ವಾಸ್ 17-18 ಉಪ್ಪೇನು ಐಟ್ಲ ಒಂಜಿ ಎಲ್ಲಿಯ ರೋಲ್ ಮಲ್ತಿದ್ದಿತ್ತೇನು ಒಂಜಿ ಜಿಮ್ದವಲೆ ಬಿಪಾಶಾ ಬಾಸುನೊಟ್ಟಿಗೆ ಬಕ್ಕ ಸಿಂಗಮ್ ರಿಪೋರ್ಟರ್ನ ರೋಲ್ ಮಲ್ತಿದ್ದಿತ್ತೆ ಬಟ್ ಇತ್ತೆ ರೀಸೆಂಟ್ಲಿ ಸಿಂಗಮ್ ಅಗ್ಯಾನ್ ಇಡ್ಲ ಒಂಜಿ ಎಲ್ಲಿಯ ರೋಲ್ ಇತ್ತು ನೈಟ್ ಯಾನ್ ಕರೀನಾ ಕಪೂರ್ನ ಒಟ್ಟಿಗೆ ಅಲ್ಲ ಟೀಮ್ ಉಡುಪ್ಪೆ ಅಂಚ ಪೂರ ಇತ್ತಂಡು ಸೊ ಲಿಟಲ್ ಬಿಟ್ ಸಿ ಆಸ್ ಎ ಡೈರೆಕ್ಟರ್ ಇರ್ ಮೂವಿಡ್ ಇನ್ವಾಲ್ವ್ ಆಪಿನಿ ಪಂಡ ಇರ್ನ ಎಕ್ಸಾಕ್ಟ್ ರೋಲ್ ಪಂಡ ಐಟ್ ಮಸ್ತ್ ಬೇತೆ ಬೇತೆ ಡಿಪಾರ್ಟ್ಮೆಂಟ್ಸ್ ಉಪ್ಪುಂಡು ಬೇತೆ ಬೇತೆ ರೆಸ್ಪಾನ್ಸಿಬಿಲಿಟೀಸ್ ಉಪ್ಪುಂಡು ಈರ್ನ ಪರ್ಟಿಕ್ಯುಲರ್ ರೆಸ್ಪಾನ್ಸಿಬಿಲಿಟಿ ಎಂಚಿನ ಉಪ್ಪುಂಡು ಆ ಮೇಜರ್ ಮೂವೀಸ್ ಯಾನ್ ಏಪರಿಗೆ ಜಾಯಿನ್ ಮಲ್ತಿದ್ದೆ ಯಾನ್ ಲಾಸ್ಟ್ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅಂಚ ಜಾಯಿನ್ ಆದಿತ್ತೆ ಆಲ್ ದ ಬೆಸ್ಟ್ ಬಕ್ಕ ಚೆನ್ನೈ ಎಕ್ಸ್ಪ್ರೆಸ್ ಆರೆಂಕ್ ಮಿತ್ ಪಾಡಿಯರ್ ಪಂಡ ಅಪ್ಪಗೆ ಯಾನ್ ಚೀಫ್ ಆದಿತ್ತೆ ಚೆನ್ನೈ ಎಕ್ಸ್ಪ್ರೆಸ್ ದಿಂಚಿ ಅಲ್ಪಡ್ದು ಯಾನ್ ಖಾಲಿ ಪಂಡ ದೆನ್ ಐ ಸ್ಟಾರ್ಟೆಡ್ ಗ್ರೋಯಿಂಗ್ ಆಫ್ಟರ್ ದ್ಯಾಟ್ ಫಿಲ್ಮ್ ಇತ್ತೆ ಏನಿಂದ ಸೆಟ್ಟೆಡ್ ಶೂಟಿಂಗ್ ಸ್ಟಾರ್ಟ್ ಆಪಿನ ದುಂಬಿ ಅನ್ನೋದಾದ ಕೆಲಸ ಒಪ್ಪುಂಡು ಸೊ ಎಂಕ್ಲಿಗೆ ಸ್ಕೆಡ್ಯೂಲಿಂಗ್ ಮಲ್ಪೋಡಾಪುಂಡು ಆ್ಯಕ್ಟರ್ನಕ್ಕೆಲ್ಲ ಡೇಟ್ ಪೂರ ತೂಡಾಪುಂಡು ಲೊಕೇಶನ್ದ ರೆಕಿ ಮಲ್ಪೋಡಾಪುಂಡು ಎಂಕುಲಿತ್ತ ದಿಲ್ವಾಲೆದ ಶೂಟಿಂಗ್ ಮಲ್ಪೆರೆ ಬಲ್ಗೇರಿಯಾ ಪೋದಿತ್ತ ಬಲ್ಗೇರಿಯಾ ಪೋದೆ ಎಂಕ್ಲಿಗೆ ಪೂರ ತೂ ಓಡು वो वेदर ನಮ್ಮ ಬರೋಂದುಲ್ಲ ಅವು ವೆದರ್ ಸ್ನೋ ಆರೆ ಬಲ್ಲಿ ದಾಗಿ ನಂಗೆ ಸ್ನೋ ಬೋರ್ಚಿ ನಂಗೆ ಸನಿ ವೆದರ್ ಬೋರ್ಡ್ ತೊ ಅವು ಪೂರ ಪೋದು ನಂಗೆ ಪ್ರೀ ಪೋದು ರೆಕಿ ಮಲ್ತದು ಐತ ಸ್ಕೆಡ್ಯೂಲಿಂಗ್ ಪೂರ ಮಲ್ತದು ಬಕ ಶೂಟಿಂಗ್ ದ ಟೈಮ್ ಇಡು ಸೆಟ್ ಪೂರ ಎಂಕ್ ತೂ ಓಡಾಪುಂಡು ಪಂಡ ಏರ್ ಕಾಲ್ಗೆ ತೊಂದು ಮೇರು ಆ್ಯಕ್ಷನ್ ಪನ್ಪೇರು ಅವು ಪೂರ ಎಂಕ್ ಮಲ್ಪೋಡಾಪುಂಡು ಸೆಟ್ ಆರ್ಟಿಸ್ಟ್ ನಕ್ಲಿಗೆ ಪನೋಡು ಮೂಲ್ ಶಾರ್ಟ್ ತಾಗದುಂಡು ಇರಿಗೆ ಮುಲ್ಪ ನಡಪೆರೆ ಉಂಡು ಬಕ್ಕ ಆರ್ದದ ಮಲ್ಪೇರು ರೋಹಿತ್ ಸರ್ ಆರ್ ಪೂರ ನಂಗೆ ಪನ್ಪೇರು ನಮ್ಮ ಸಮ ಮಲ್ತೊಂದುಲ್ಲ ಒಂದು ಸಮ ಇಜ್ಜಿ ಅವು ಪೂರ ಆರು ಎಂಕ್ಲಿಗೆ ಗೈಡ್ ಮಲ್ಪೇರು ಆರು ಇಂಚ ಪನ್ಪೇರು ಅವು ಎಂಕ್ಲಿಗೆ ಎಕ್ಸ್ಟ್ರಾ ನಮ್ಮ ಕ್ರಿಯೇಟಿವಿಟಿ ಪಾಡ್ದು ಐಕ್ ಬ್ಯೂಟಿಫುಲಿ ಸ್ಕ್ರೀನ್ ಇಡ್ತೋ ಜಾಪಿನ ಕೆಲಸ ಉಂಡು ಇತ್ತೆ ನಾರ್ಮಲ್ ಆಡಿಯನ್ಸ್ ನಮ್ಮ ಕುಲುದು ಈ ಪ್ರೋಗ್ರಾಮ್ ತಗೊಂದಿಲ್ಲೇರಿ ಸೊ ಇರು ಮಲ್ಲ ಫಿಲ್ಮುಡು ಎಂಚಿನ ಒಂಜಿ ಆಕ್ಟಿವ್ಲಿ ಪಾರ್ಟಿಸಿಪೇಟ್ ಮಲ್ದರ್ ಬಣ್ಣಾಗ ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪುಂಡು ಮಲ್ಲ ಸ್ಟಾರ್ಸ್ ಉಪ್ಪೇರು ಅಕಲ್ನ ಡೇಟ್ ಇರು ಎಂಚಿನ ಅಕಲ್ನೊಟ್ಟುಕು ಡಿಸ್ಕಷನ್ ಮಲ್ತೊಂದು ಅಕಲ್ನ ಆಟಿಟ್ಯೂಡ್ ಎಂಚ ಉಪ್ಪುಂಡು ಬೊಕ್ಕ ಅಕಲ್ ಏತ್ ಕಾಪರೇಷನ್ ಉಪ್ಪುಂಡು ಸೊ ಎಂಚಿನ ಎಕ್ಸ್ಪೀರಿಯನ್ಸ್ ಉಪ್ಪುಂಡು ಬಹುಶಃ ಯು ಆರ್ ದ ರೈಟ್ ಪರ್ಸನ್ ಬಿಕಾಸ್ ಯು ಆರ್ ದ ಥರ್ಡ್ ಪರ್ಸನ್ ಪಂಡ್ರೆ ಸೊ ಕ್ಯಾನ್ ಯು ಎಕ್ಸ್ಪೀರಿಯನ್ಸ್ ದಟ್ ಅವು ಒಂಜಿ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ಪೊಲಿ ಆನೆಸ್ಟ್ಲಿ ನಮ್ಮ ರೋಹಿತ್ ಸರ್ನ ಸೆಟ್ಟೆಡ್ ಉಪ್ಪುವತೆ ಅವಳು ಮಸ್ತ್ ಡೆಕೋರಮ್ ಬಕ್ಕ ಡಿಸಿಪ್ಲಿನ್ ಉಪ್ಪುಂಡು ದೈಗ್ ನಮ್ಮ ಶೂಟಿಂಗ್ ಆಸ್ಲ ಅಂಚೆ ಉಪ್ಪುಂಡು ವೇರ್ ಯು ನೋ ಎವ್ರಿಥಿಂಗ್ ಇಸ್ ಸ್ಕೆಡ್ಯೂಲ್ಡ್ ಪ್ರಾಪರ್ಲಿ
ಬೊಕ ಏರ್ನ ಆ್ಯಕ್ಟರ್ನ ಏತ್ ಕೆಲಸ ಉಂಡು ಅವು ಇಡೀ ಯೂನಿಟ್ಗೆ ಗೊತ್ತುಪ್ಪುಂಡು ಇಂಚ ಪೂರ ನಡಪುಂಡು ದಾದ ಉಂಡು ಬಂದು ಇಂಕುಲ್ನ ಈತೆ ಪ್ರೀ ಪ್ರೊಡಕ್ಷನ್ ಈತ್ ಟೈಟ್ ಉಪ್ಪುಂಡು ಪೂರ ಇಂಕುಲ್ ಫುಲ್ ಯುನೋ ಪ್ರೆಪ್ರೇಷನ್ ಈತ್ ಸಾಲಿಡ್ ಉಪ್ಪುಂಡು that when we go on set inclig full clarity undu dada ereji actor nakalge yepa upset apirgodune akul ira aklik set id pot pannenda itte irege undu malperondu itte ini nine change undu ದುಂಬಡ್ ದಿಂಚಿನ ನಮ್ಮ ಪ್ರಿಪೇರ್ ಮಲ್ತನ ಅಕ್ಕಲ್ನ ಟ್ಯಾಂಟ್ರಮ್ಸ್ ಆತ್ ಪೂರ ಉಪ್ಪುಜಿ ವೆರಿ ಆನೆಸ್ಟ್ಲಿ ಈ ಸೆಟ್ ಇಡ್ಬೋದು ಒಂಚೂರು ಎಮ್ಮೆಚೂರ್ ಪೂರ ಆಂಡ ಅಕ್ಲಿಗೆ ಬಕ ಎನ್ನುಂಡು ಮುಕ್ಕುಲ್ ಪ್ರಿಪೇರ್ಡ್ ಇಜ್ಜೇರು ಲಾಸ್ಟ್ ಮೂಮೆಂಟ್ ಎಂಗೆ ಪನ್ನೊಂದುಲ್ಲೇರು ಸಪೋಸ್ ಇತ್ತೆ ಒಂಜಿ ಹೀರೋಯಿನ್ನ ನಂಗೆ ಡಾನ್ಸ್ ಸೀಕ್ವೆನ್ಸ್ ಮಲ್ಪೆರುಂಡು ತೊ ಐಟ್ ವೆಟ್ ಲುಕ್ ಬೋರ್ಡ್ ಅವು ವೆಟ್ ಲುಕ್ ನಮ್ಮ ಬೈಯಾಗ ದಿಯೋಡ್ ಇಡೀ ದಿನ ಅಲ್ಲ ತಾರೆ ಡ್ರೈ ವಾಲ ಯೂಸ್ ಮಲ್ತದ ಬಕ್ಕ ವೆಟ್ ಲುಕ್ ಮಲ್ತಂಡ ಇಟ್ ಮೇಕ್ ಸೆನ್ಸ್ ಈ ಅಲ್ಲಿಗೆ ವೆಟ್ ಡ್ರೈ ಮಲ್ತುಂದಿತ್ತನ ಅಕ್ಕಲ್ನಲ್ಲ ಬಕ್ಕ ಹಾಪೋಡು ಮುಕುಂದಾದ ನಡತುಂದು ಪಂಡದು ಸೊ ಆಲ್ ದೋಸ್ ಲಿಟಲ್ ಥಿಂಗ್ಸ್ ಎಂಕುಲ್ ಮಸ್ತ್ ಪಂಡ ಡಿಸಿಪ್ಲಿನ್ ಪೂರ ಫಾಲೋ ಮಲ್ಪುವ तो इंचा एज सच इंक्ले येपला टैंट्रम्स इंचा सेटेड प्रॉब्लम फेस आतजी अंड इरेग ಒಂಜಿ ಫುಲ್ ಎಕ್ಸ್ಪೀರಿಯನ್ಸ್ ಪಂಡ ಬೇತೆ ಬೇತೆ ಲೆವೆಲ್ ಇಡ್ ಮಲ್ಲ ಸೆಟೆಡ್ ಬೇಲೆ ಮಲ್ಪನ ಪಂಡ ರೈಟ್ ಫ್ರಮ್ ದಿ ಸ್ಮಾಲ್ ಸ್ಕ್ರಾಚ್ ಇಡ್ದು ಮಿತ್ತ ಮುಟ್ಟ ಎಂಚ ಬೇಲೆ ಮಲ್ಪಲಿ ಪಂಡ ಬಕ್ಕ ಅವೇ ಇನ್ಸ್ಪಿರೇಷನ್ ಇರೆಗ್ ಇರ್ನ ಓನು yes absolutely so altiddu irna own ondek wow malla project ki kai padar songs that is okay but any movie short movies or any kind of documentaries yan itte honestly onji AI film da mitte kelsa maltundulle that's one of my very exciting projects avu onji nama company undu studio blow pandu ಅಕುಲು ಒಂಜಿ ಬಾರಿ ಲೈಕ್ ಆಯುಷ್ಮಾನ್ ಖುರಾನ ಮ್ಯೂಸಿಕ್ ವಿಡಿಯೋ ಮಲ್ತಿದ್ದೇರು ಇಟ್ಸ್ ಕಾಲ್ಡ್ ಛೋರಾ ಐಟ್ ಫ್ಯಾಸಿನೇಟಿಂಗ್ ವಸ್ತು ಉಂಡು ಕಿ ಆಯುಷ್ಮಾನ್ ಶೂಟಿಂಗ್ ಇಡ್ ಪೋತಿನೇ ಇಜ್ಜಿ ಆಯಗೆ ಇಲ್ಲಡ್ ಪೋದ ಅಕುಲ್ ಖಾಲಿ ಫೋಟೋ ಗೆತ್ತದ ಕನದೇರು ಅವು ಫೋಟೋ ಅಕುಲ್ ಕ್ಲೋನ್ ಮಲ್ತದ ಅವು AI ಯೂಸ್ ಮಲ್ತದು ಇಡೀ ಮ್ಯೂಸಿಕ್ ವಿಡಿಯೋ ಮಲ್ತಿದ್ದೇರು ಇಟ್ ಈಸ್ ವೆರಿ ಫ್ಯಾಸಿನೇಟಿಂಗ್ ಆ್ಯಂಡ್ ಇಟ್ ಈಸ್ ಲವ್ಲಿ ದ ಸಾಂಗ್ ಇಸ್ ಗ್ರೇಟ್ ಆ್ಯಂಡ್ ದ ವಿಡಿಯೋ ಇಸ್ ಅಮೇಝಿಂಗ್ ಅಕುಲ್ ಮಲ್ತಿದ್ದೇರವು ಸೊ ಅಕುಲ್ ಹಿಂಗೆ ಅಪ್ರೋಚ್ ಮಲ್ತೇರಿ ಈ ಡಿರೆಕ್ಟ್ ಮಲ್ಪೋನ ಪಂಡದು this thing I can't really tell a lot about it daiga under production undu but yeah it is a mythological thing that we are doing together and directing that has been one of my biggest challenges so that is something fascinating that I'm doing these days now wow very good well itte irna ee project quality project short and sweet but feature film ಫೀಚರ್ ಫಿಲ್ಮ್ ಪಂಡ ಇರೇ ಗೊತ್ತುಂಟು ಬಜೆಟ್ huge ವರ್ಕ್ ಇನ್ವಾಲ್ವ್ಡ್ ರೆಸ್ಪಾನ್ಸಿಬಿಲಿಟೀಸ್ ಎವ್ರಿಥಿಂಗ್ ಸೊ ಡ್ರೀಮ್ ಉಂಡ 100% sir ಹಿಂದಿ ಮೂವಿ 100% ಉಂಡು ಯಾನ್ ವರ್ಕ್ ಲ ಮಲ್ತೊಂದುಲ್ಲೆ ಐತ ಮಿತ್ತೆ ವೆರಿ ನೈಸ್ ಸ್ಕ್ರಿಪ್ಟಿಂಗ್ ನಡತೊಂದುಂಡು ಪಂಡ ಮಸ್ತ್ ವಸ್ತು ನಡಪುಂಡು ಬಟ್ ಯು ನೋ ಎವ್ರಿಥಿಂಗ್ ಹ್ಯಾಸ್ ಅ ಟೈಮ್ ಆ್ಯಂಡ್ ಮೇಕಿಂಗ್ ಅ ಫಿಲ್ಮ್ ಇಸ್ ಮೋರ್ ಆಫ್ ಅ ಯೂನಿವರ್ಸ್ ಥಿಂಗ್ ಐಟ್ ಇಂಚಾ ಪೂಜಿಕಿ ಬೇಗ ಬೇಗ ಒಂಜಿ ಮಲ್ತದ್ದು ಮಲ್ಪೆರೆ ಮಲ್ಪುವಲ್ because your first film is always very precious avu irvara tone set maltunda alpaddirna onji growth betene uppund so I'm taking my time ing board ki enna first film epa barpund appaga janaklik mast like avadu so yeah okay very good all the best anda ಹೆಚ್ಚಿನ ಬಾಲಿವುಡ್ ಎಸ್ಪೆಷಲಿ ನಮ್ಮ ಊರದಕ್ಕೂ ಬಂಡ ಶಿಲ್ಪಾ ಶೆಟ್ಟಿ ಉಪ್ಪಡು ಸುನೀಲ್ ಶೆಟ್ಟಿ ಉಪ್ಪಡು ಏರ್ಲ ಉಪ್ಪಡು ಆಕಲೆ ಕೊಂಚ ಊರದ ಕನೆಕ್ಷನ್ ಉಪ್ಪುಂಡು ಅಂಚ ಇರೆಗೆಲ್ಲ ಮಾಡ್ತಿದ್ದೀರ ಬಲೆ ಒಂಜಿ ತುಳು ಮೂವಿ ಮಲ್ಪಲೆ ಅವಂಡ ಈಸಿ ಆಪುಂಡು ಯು ಕಂಪೇರ್ ಟು ಬಾಲಿವುಡ್ of course ಒಂಜಿ ರೆಡ್ಡು ಸರ್ತಿ ಅಂಚೆ ಆತುಂಡು ಬಟ್ ಆನೆಸ್ಟ್ಲಿ ಇಂಕ ಸಬ್ಜೆಕ್ಟ್ಸ್ ಲಾಯಕ್ ಐಜಿ ಆತ್ so I'm waiting for the right subject I would love to do a film in Tulu wow I mean included enna Tulu onchur understand our janakleg but enna dream undu onji film eng direct malperondu Tulu too because ಇಂಕ್ ಏಪಲದಲ್ಲ ಲೈಕ್ ಪ್ರಾಜೆಕ್ಟ್ ತಿಕ್ಕೊಳತ್ತೆ ಬಾಂಬೆಡು ಟು ರೀಸೆಟ್ ಮೈ ಮೈಂಡ್ ಯಾನ್ ಮ್ಯಾಂಗ್ಳೂರ್ ಬರೋದು ಉಪ್ಪೆ ಯಾನ್ ಪೋ ಟೆಂಪಲ್ಸ್ ವಿಸಿಟ್ ಮಲ್ಪೆ ಫ್ರೆಂಡ್ಸ್ ನಕ್ಲೆಗ್ ವಿಸಿಟ್ ಮಲ್ಪೆ ಮುಲ್ಪದ ಲೋಕಲ್ ಇಂಕ್ ತಾಜ್ ಮಹಲ್ ದ ಪೋದು ವಣ ಸುನ್ಪೆ ಬಕ ಯು ನೋ ಐ ಲೈಕ್ ಡೂಯಿಂಗ್ ಆಲ್ ದೋಸ್ ಥಿಂಗ್ಸ್ ಸೊ ಯಾನ್ ರೀಸೆಟ್ ಆಯ್ ಬಕ ಪಿರ ಪೋಪೆ ಸೊ ಇಮ್ಯಾಜಿನ್ ಇಫ್ ಐ ಗೆಟ್ ಟು ಡೂ ಇಡೀ ಪ್ರಾಜೆಕ್ಟೇ ಮೂಲು ಸೊ ಇಟ್ ವಿಲ್ ಬಿ ನಥಿಂಗ್ ಲೈಕ್ ಇಟ್ ಈತ್ ಗ್ರೀನರಿ ನಂಗೆ ಪೂರ ಬಾಂಬೆ ಇಡ್ತು ಇರ ತಿಕ್ಕುಜಿ ಬಕ ನಮ್ಮ ಜನಕ್ಕುಲೊಟ್ಟಿಗೆ ಕೆಲಸ ಮಲ್ಪುನ ಒಂಜಿ ಹೈನೆ ಬೇತೆ ಉಂಡು ಬೊಕ್ಕ ನಮ್ಮ ಓಲ್ ರೂಟ್ಸ್ ಉಂಡು ಐಕ್ಯದಲ್ಲ ಕಾಂಟ್ರಿಬ್ಯೂಟ್ಲ ಆಪರ್ಚುನಿಟಿ ನಮಗೆ ಎಂಕಲ್ನ ಮಾತಿರ್ನಲ್ಲ ಆಡಿಯನ್ಸ್ ಏರು ನಮ್ಮ ಮಾತಾ ತುಳು ಸ್ಪೀಕಿಂಗ್ ವರ್ಲ್ಡ್ ವೈಡ್ ತೂವೊಂದುಲ್ಲೇರು ಅಕಲ್ನಲ್ಲ ಆಸೆ ಅವೇ ಉಪ್ಪು ಸ್ನೇಹ ಶೆಟ್ಟಿ ಕೊಯ್ಲಿ ಬತ್ತದು ನಮ್ಮ ಹೆಂಚಿನ ತುಳು ಮೂವಿಡ್ ಒಂಜಿ ಪ್ರೊಡಕ್ಷನ್ ಆವೋಡು ಬೊಕ್ಕ ಅವಲ
ಜಾಸ್ತಿ ಹಿಟ್ ಆಗೋಡ್ ಮಾಡೋದು. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಸೊ ಓಕೆ, ಇತ್ತೆ ಇರ್ನ ಪುದರ್ಡ್ ಸ್ನೇಹ ಶೆಟ್ಟಿ ಕೊಹ್ಲಿ ಉಂಟು. ಅಂದ್ ಕೊಹ್ಲಿ ಎಂಚ ಬರ್ತನೆ ಮಾಡಿ ಎನ್ನ ಹಸ್ಬೆಂಡ್ನ ಪುದರ್ ಅರ್ಜುನ್ ಕೊಹ್ಲಿ. ತೋ ಅರ್ನೊಟ್ಟಿಗೆ ಮದ್ನೆ ಮಲ್ತದ ಇವಾಗ ಐ ಟುಕ್ ದ ಕೊಹ್ಲಿ ಸರ್ ಅಂಡಲ್ ಇರ್ ಶೆಟ್ಟಿ ನಡುಟ್ಟು ದೀತ. ದಟ್ ಈಸ್ ಇಂಪಾರ್ಟೆಂಟ್. ಶೆಟ್ಟಿಯನ್ನ ಹಾರ್ಟ್ ಉಂಡತೆ. ಎಸ್. ಓಕೆ, ವೆಲ್ ಇತ್ತೆ ನಮ್ಮ ಇಟ್ ಈಸ್ ಎಂಚಿನ ಬಣ್ಣ ಒಂಜಿ ಡಿಸ್ಕಷನ್ಗೆ ಬರ್ಪಿನ ಒಂಜಿ ಸಬ್ಜೆಕ್ಟ್ ಬಾಲಿವುಡ್ ಮೂವೀಸ್ ಕಂಪೇರ್ ಟು ಇತ್ತೆ ಯಾನ್ 2010 to 15 ಕಂಪೇರ್ ಮಲ್ತಂಡ ಲಾಸ್ಟ್ 10 year ನಮ್ಮ ಎಂಚಿನ ಎಕ್ಸ್ಪೆಕ್ಟೇಷನ್ ಉಂಡು ಆ ರೀತಿಡ್ ಹಿಟ್ ಆವೊಂದಿಜ್ಜಿ ಪಂಡ ಮಲ್ಲ ಬ್ಲಾಕ್ ಬಸ್ಟರ್ ಮೂವೀಸ್ ಬರೊಂದಿಜ್ಜಿ ಸೂಪರ್ ಹಿಟ್ ನಮ್ಮ ಪನ್ಪ ಇತ್ತೆ ಇಂಚಿನ ಆತನ ಪಂಡ ಮೂವಿ ಬರ್ಪಿನ ದುಂಬೆ OTTಗೆ ಸೇಲ್ ಆಪುಂಡು ಅಕಲ್ನ ಕಾಸು ಬರ್ಪುಂಡು ನಾನು ಒಲ್ಲ ಸೇಲ್ ಆಪುಂಡು ಆಯಿ ಬೊಕ್ಕ ಒಂಚ ಪ್ರಮೋಷನ್ ಆಪುಂಡು ಅವಲೇ ಮುಗಿ ಉಂಡು ಅಂಡ ಒಂಜಿ ರಿಪೋರ್ಟ್ ಕೊರ್ಪೇರು ಇಂಚಿನ ಪಂಡ ಆತ್ ಮಲ್ಲ ಈತ್ ಮಲ್ಲ ಹಿಟ್ ಅಂಡು ಬಟ್ ಆತ್ ಮಲ್ಲ ಪುದರ್ ಮಲ್ದಿನ ಮೂವೀಸ್ ಈ ರೀಸೆಂಟ್ಲಿ ಯಾನ್ ಬಾಲಿವುಡ್ ತೂತುಚಿ ಅಂಡ ಐಡ್ದು ಮಲ್ಲ ಪುದರ್ ನಮ್ಮ ಕನ್ನಡ ಮಲ್ತೊಂದುಂಡು ಮಲಯಾಳಂ ಮಲ್ತೊಂದುಂಡು. ಯಾನೊಂದು ಸೇಮ್ ಕ್ವೆಶನ್ ಎನ್ನ ಮೆಂಟೋರ್ಸ್ನ ಕ್ಲಿಡ್ಲಕ್ಕೆ ಏನಿತ್ತೆ. ಎನ್ನ ಮೆಂಟೋರ್ಸ್ ಮಸ್ತ್ ಉಲ್ಲೇರು ಪೂರ ಇಂಡಸ್ಟ್ರಿ ಪೂರ ಮಸ್ತ್ ಓಲ್ಡ್ ನಕುಲು ಉಲ್ಲೇರು. ಒಂದೊಂಜಿ ಫೇಸ್ ಬರೋಂದು ಉಪ್ಪುಂಡಿರಿ ಗೊತ್ತುಂಡೆ. ದಿಸ್ ಇಸ್ ನಾಟ್ ದ ಫಸ್ಟ್ ಟೈಮ್ ದಟ್ ದಿಸ್ ಇಸ್ ಹ್ಯಾಪ್ನಿಂಗ್. ಒಂಜಿ ಐನಾಜಿ ವರ್ಷದ ಫೇಸ್ ಬರೋಂದು ಉಪ್ಪುಂಡು ವೇರ್ ಎವ್ರಿಥಿಂಗ್ ಚೇಂಜಸ್. ನಮ್ಮ ಟೇಸ್ಟ್ ಚೇಂಜ್ ಆಪುಂಡು, ನಮ್ಮ ದ ವೇ ವಿ ಆರ್ ಲುಕಿಂಗ್ ಎಟ್ ಫಿಲ್ಮ್ಸ್ ಪೂರ ಚೇಂಜ್ ಆಪುಂಡು. ಸೊ ಇತ್ತೆ ಇರ್ತುಲೆ ಸಯ್ಯಾರ ಏತ್ ಮಲ್ಲ ಸೂಪರ್ ಹಿಟ್ ಅಂಡ್ film. So incha ijjige avunde ijji, it's just that you know onji period barpundu where things don't work sometimes, but it doesn't mean it's the end of the world. There'll definitely be a time where itte back to back start apundu nama eight movies pura lined up unditte. War 2 undu kuda ite piro raddu muji film undu. So I'm sure definitely there'll be magic again on screen. ಅಂದ್ ಇತ್ತೆ ನಮ್ಮ ಒಂಜಿ ಟೈಮ್ ಉಂಡು ನಮ್ಮ ಕಾಲೇಜಿಗೆ ಹೋನಾಗ ತುದಿತ್ತಿನ ಮೈನೆ ಪ್ಯಾರ್ ಕಿಯಾ ಮೂವೀಸ್ ಸೂಪರ್ ಹಿಟ್ ಇತ್ತೆ ದಕುಲ್ ಪನೊಂದು ಲೇರ್ ಅವೇ ಟೈಪ್ ಉಡು ಇರ್ ಪನ್ಯ ಸಯ್ಯಾರ ಮೂವಿ ಅಂಚ ಬೈದನ್ ಮಣದು. ಸೊ ಮೇ ಬಿ ಆಫ್ಟರ್ 3-4 decades ಅವೇ ಟೇಸ್ಟ್ ಕೂಡ ಪಿರ ಬರೋಂದುಂಡಾವಣದು. ಯು ನೆವರ್ ನೋ ಎಂಗಿ ಇತ್ತೆಲ ಪಂಡ ಈ ಪಿಕ್ಚರ್ ಪಂಡಲ್ ಮೇನೆ ಪ್ಯಾರ್ ಕಿಯಾ ಒಂದು ಪೂರ ಉಂತು ಟೈಮ್ಲೆಸ್ ಫಿಲ್ಮ್ಸ್ ಪೂರ ನಂಗೆ ಇತ್ತೆಲ ತುವರೆ ಮಜಾ ಪುಂಡು ದಿಲ್ ವಾಲೆ ದುಲ್ಹನಿಯಾ ಲೇ ಜಾಯೆಂಗೆ ಅಂಡ್ तो ಒಂಜಿ ಐ ಥಿಂಕ್ ಎವ್ರಿ ಫೇಸ್ ದ ಒಂಜಿ ಟೇಸ್ಟ್ ಉಪ್ಪುಂಡು ಕಿ ಯು ನೋ ದಟ್ ಉಂದು ನಂಗೆ ಎರಾಡು ಉಂದು ಲೈಕ್ ಆಪುಂಡು ಎಂಕಲ್ನ ಜನರೇಷನ್ಗೆ ರೇನಾಯ ತೆರೆ ದಿಲ್ ಮೇ ಮಸ್ತ್ ಲೈಕ್ ಆದಿತ್ತಂಡ್ ಬಟ್ ಆ ಬಾಕ್ಸ್ ಆಫೀಸ್ ಆತು ಕಾಸು ಮಲ್ತಿದ್ದಿಜ್ಜಿ ನಮ್ಮ ಟಿವಿಡ್ ಪೂರ ತೂದೈಕಿ ಇತ್ ಮಲ್ಲ ಮಲ್ತೀನಿ. ಸೊ ಐ ಥಿಂಕ್ ಎವ್ರಿ ಪೀರಿಯಡ್ ಆಫ್ ಟೈಮ್ ಹ್ಯಾಸ್ ದೇರ್ ಓನ್ ಟೇಸ್ಟ್ ಆಫ್ ಅ ಸರ್ಟನ್ ಫಿಲ್ಮ್ ಆ್ಯಂಡ್ ಇತ್ತೆ ಸಯ್ಯಾರದ ಇಡೀ ವೈಬ್ ಆ್ಯಂಡ್ ಯುನೋ ಆ್ಯಂಡ್ ಎನ್ನ ಕಾರ್ ಇಡು ಎನ್ನ ಇಲ್ಲ ಇಡೀ ದಿನ ಸಯ್ಯಾರದ ಮ್ಯೂಸಿಕೇ ನಡ್ಕೊಂಡು ಉಪ್ಪುಂಡು. ಸೊ ಯಾ ಐ ಥಿಂಕ್ ಒಂಚೂರು ಐಕೆ ಸ್ಪೇಸ್ ಬಕ ಟೈಮ್ ಕೊರುಂಡ ಯು ವಿಲ್ ಗೆಟ್ ಅ ನ್ಯೂ ವೇವ್ ಕಮಿಂಗ್ ಇನ್ ಆಲ್ ಟುಗೆದರ್. ಸಮ್ಟೈಮ್ಸ್ ನಮ್ಮ ಈ ಸ್ಕ್ರೀನ್ ಹಿಟ್ ಆಪಿನ ಹಿಡಿದಿಲ್ಲ, ಕೆಲವು ಸರ್ತಿ OTT ಹಿಟ್ ಆಪುಂಡು, ಕೆಲವು ಸರ್ತಿ ಟಿವಿಡ್ ಹಿಟ್ ಆಪುಂಡು. ಅವು ಮಾತ ಲ್ಯಾಂಗ್ವೇಜ್ ಮಾತ ಕಲ್ಚರ್ ಇಲ್ಲ ಉಂಡು. ಬಹುಶಃ ಈರ್ ಮನಿ ಹಿಸ್ಟ್ ಅವೇನು ತೂ ಎರಡ ಅವೊಂಜಿ ಟೋಟಲ್ ಫ್ಲಾಪ್ ಆತಿನ ಒಯ್ಟ್ ಪಾಸ್ ಆಯ್ನಿ ಟಿವಿಡ್ ಪಾಸ್ ಆದಿತ್ತು. ಸೊ ಬಿಕೇಮ್ ವರ್ಲ್ಡ್ ವೈಡ್ ಸೆನ್ಸೇಷನ್ ಆದಿತ್ತು. ಯಾನ್ ಇತ್ತೆ ಒಂಜಿ ಬ್ರಿಲಿಯಂಟ್ ಫಿಲ್ಮ್ ತೂಯೆ ಥಿಯೇಟರ್ ಬಾಂಬೆಡ್ ಮಹಾ ಅವತಾರ್ ನರಸಿಂಹ ಯಾನ್ ಓಲ್ AI ಇಡ್ ಪೋಪೆದೆ ಕೆಲಸ ಮಲ್ಪರೆ ಅವ್ಲು ಮಸ್ತ್ ಜೋಕುಲ್ ಉಲ್ಲೇರ್ ಆಲ್ ಬಾಂಬೆ ದಕುಲ್ ಪೂರಾ ಆ್ಯಂಡ್ ಅಕುಲಿಂಗ್ ಪೋತ್ ಪಂಡಿನ್ ಮ್ಯಾಮ್ ಈರ್ ಪೋದು ಮಹಾ ಅವತಾರ್ ನರಸಿಂಹ ತೂಲೆ ಇಟ್ ಈಸ್ ಔಟ್ಸ್ಟ್ಯಾಂಡಿಂಗ್. ಯಾನ್ ಈತ್ ಎಂಜಾಯ್ ಮಲ್ತೆ ಅವ್ ಫಿಲ್ಮ್ ಇಟ್ ಈಸ್ ಫ್ರಮ್ ಅವರ್ ರೂಟ್ಸ್ ಓನ್ಲಿ. ಸೊ ಐ ಮೀನ್ ಇಟ್ ವಾಸ್ ಅ ಬ್ರಿಲಿಯಂಟ್ ಮೂವಿ, ವೆರಿ ವೆಲ್ ಡನ್ ಆ್ಯಂಡ್ ಯು ನೋ ಆಯ್ತಾ ಲಾಸ್ಟ್ ಒಂಜಿ ಆ್ಯಕ್ಷನ್ ಸೀಕ್ವೆನ್ಸ್ ಉಂಡು. ಇಟ್ ಈಸ್ ಜಸ್ಟ್ ಔಟ್ಸ್ಟ್ಯಾಂಡಿಂಗ್. ಐ ವಾಸ್ ಸೋ ಹ್ಯಾಪಿ ಟು ವಾಚ್ ದ ಫಿಲ್ಮ್. ಅದು ಇತ್ತೆ ಈರ್ ಕ್ರಿಯೇಟಿವಿಟಿ ಫೀಲ್ಡ್ ಉಳ್ಳಾರು ಇಟ್ಸ್ ವೆರಿ ಡಿಫಿಕಲ್ಟ್ ಟು ರೀಡ್ ದಿ ಆಡಿಯನ್ಸ್ ಮೈಂಡ್. ಪಂಡ ಇಂಟರ್ನೆಟ್ ಉಪ್ಪಡು ಜನ ಲೈವ್ ಉಪ್ಪಡು ಇಟ್ಸ್ ವೆರಿ ಡಿಫಿಕಲ್ಟ್. ಈ ಚಾಲೆಂಜಸ್ ಎಂಚ ಈರ್ ಪ್ರಿಪೇರ್ ಮಲ್ತೊಂದುಲ್ಲಾರು ಪಂಡ ಈ ಚಾಲೆಂಜಸ್ ಮೀಟ್ ಅವರೇ ದಯಕ್ ಪಂಡ ನಮಕ್ ಒಂಜಿ ರಡ್ಡು ಮೂಜಿ ಫೇಲಿಯರ್ ತಿಕ್ಕೊಲಿ ಅಂಡ ಲಾಂಗ್ ಟರ್ಮ್ ಫೇಲಿಯರ್ ತಿಕ್ಕನಾಗ ಡಿಸಪಾಯಿಂಟ್ಮೆಂಟ್ ಆಪುಂಡು. ಓಕೆ ಯಾನ್ ಮಲ್ದಿನ ಎನ್ನ ಐಡಿಯಾಸ್ ಕರೆಕ್ಟ್ ಇಜ್ಜ ಪಂಡದ ಆಪುಂಡು. ಈ ಚಾಲೆಂಜಸ್ ಈರ್ ಎಂಚ ಫೇಸ್ ಮಲ್ತೊಂದುಲ್ಲಾರು. ಕ್ರಿಯೇಟಿವಿಟಿ ಫೀಲ್ಡ್ ಅವೇತೋ ಜನ ಬರ್ರೆ ರೆಡಿ ಉಲ್ಲೇರಿತ್ತೆ ಕರೆಕ್ಟ್ ಅಂಡ ಕ್ರಿಯೇಟಿವಿಟಿಕ್ ಒಂಜಿ ಇಂಚಿನ ಡೆಫಿನೇಷನ್ ಪನ್ಪಿನ ಇಜ್ಜಿ ಕರೆಕ್ಟ್ ಇಂಚನೆ ಉಪ್ಪುಡು ಟ್ರೆಂಡ್ ಚೇಂಜ್ ಆವೊಂದೇ ಉಪ್ಪುಡು. ಕರೆಕ್ಟ್. ಸೊ ಈರ್ ವಾ ಫಾರ್ಮುಲಾನ್ ಫಾಲೋ ಮಲ್ತೊಂದುಲ್ಲಾರು. ಡಿಟ್ಯಾಚ್ಮೆಂಟ್ ವಾವ್. ಬಿಕಾಸ್ ಐ ಟೆಲ್ ಯು ಎಂಕುಲು ಒಂಜಿ ಇಡೀ ಹಾರ್ಟ್ ಪಡ್ದು ಅಲ್ಲ ಪ್ರಾಜೆಕ್ಟ್ ದ ಮಿತ್ತಿ ಕೆಲಸ ಮಲ್ಪ ಬರ ಅವು ರಿಲೀಸ್ ಆಪುಂಡತೆ ಎಂಕುಲ್ ಇಂಡಸ್ಟ್ರಿಡ್ಲ ಪನ್ಪ ದಟ್ ಯು ಕಟ್ ದ ಅಂಬಿಕಲ್ ಕಾರ್ಡ್ ಅವು ಪಕ್ಕ ಜನಕುಲ್ನ ಅಕ್ಲಿಗೆ ಲೈಕ್ ಅಂಡ್ ಲೈಕ್ ಐಜಿ ಈರ್ ಜನಕುಲ್ಗೆ ಹತ್ರ ಮಲ್ತೀನಿ
you also learn something out of it. Yepala failure doesn't fully mean ki irna life end and itte ayreji. But konji pattu film malpunaga reddu film anda, it's a part of life, That right? is okay. So Yes, ups and downs aundu pundu. And yepala onji vastu nadapu jate, that also means that aita into 10 dala like iron. So I was not always like this, but over the years inka onji realization baidan ki ಈರ ಏತಿರ್ನ ಐಡಿಯಾಸ್ ಬಕ ಕ್ರಿಯೇಟಿವ್ಗೆ ಈರ 100% ಪಾಡ್ಲಿ ಅವ್ನು ನಡಪುಜಿ ಆಡಿಯನ್ಸ್ ದ ಮೂಡ್ ದ ಮಿತ್ತುಪ್ಪುಂಡು ಲಕ್ ಉಪ್ಪುಂಡು ಮೋಸ್ಟ್ ಆಫ್ ದ ಟೈಮ್ಸ್ ಬಟ್ ಯು ಹ್ಯಾವ್ ಟು ಗಿವ್ 100%. ಯು ಹ್ಯಾವ್ ಟು ಗಿವ್ ಯು 100%. ಲೈಕ್ ದ ಮೊಮೆಂಟ್ ಈರ ಬಕ್ಕ ಆಡಿಯನ್ಸ್ ದ ಸೋ ಇಡೀ ದಿನ ಎನ್ನದು ಇಂಚ ಮಲ್ತನ ಅಂಚವ್ ಓವರ್ ಥಿಂಕಿಂಗ್ ಮಲ್ತದು ಯು ನೋ ಥಿಂಗ್ಸ್ ಗೆಟ್ ವರ್ಸ್ಟ್. ಇರ್ನ ಹಾರ್ಟೆಡ್ ದಾದೊಂಡು ಇರವು ಹಾರ್ಟ್ ದ ಫಿಲ್ಮ್ ಮಿನಿ ಮಲ್ತಂಡ ಬಕ ಇರೆಕ್ತು ಅಟ್ಲೀಸ್ಟ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಕಿ ಎನ್ನ ಮನಸ್ಸಿಡ್ತು ಇಂಚೆತ್ತಂಡು ದೆನ್ ಇಟ್ ಈಸ್ ಆಕ್ಸೆಪ್ಟೆಡ್ ನಾಟ್ ಆಕ್ಸೆಪ್ಟೆಡ್ ಇಸ್ ಅ ಪಾರ್ಟ್ ಆಫ್ ಲೈಫ್. ವೆರಿ ಗುಡ್. ಇತ್ತೆ ಈ ಬಡ್ಡಿಂಗ್ ಎಂಚಿನ ನಮ್ಮ ಜವನೇರುಲ್ಲೇರು ಅಕ್ಲೆ ಕುಂಜಿ ಎಂಚಿನಲ್ಲ ಮಲ್ಫುಡ್ ಎಂಟರ್ಟೈನ್ಮೆಂಟ್ ಇಂಡಸ್ಟ್ರಿ. ಸೊ ಬಿಹೈಂಡ್ ದ ಸೀನ್ ಅಲ್ಲ ಉಪ್ಪೇರು ಪಂಡ ನಮ್ಮ ಕ್ಯಾಮರಾಮನ್ ಉಪ್ಪಡು ಇರ್ನಂಚಿನ ಕ್ರಿಯೇಟಿವ್ ಡೈರೆಕ್ಟರ್ಸ್ ಬೊಕ್ಕ ಬೇತೆ ಒಂದು ಫೀಲ್ಡ್ ಉಪ್ಪೇರು ಬೊಕ್ಕ ಕೆಲವೇರು ಫೇಸ್ ಉಪ್ಪೇರು. ಈ ಯಂಗ್ಸ್ಟರ್ಸ್ಗೆ ಸ್ಪೆಷಲಿ ನಮ್ಮ ತುಳುನಾಡದ ಯಂಗ್ಸ್ಟರ್ಸ್ಗೆ ಈರ್ ದಾದ ಒಂಜಿ ಇಂಚಿನ ಅಡ್ವೈಸ್ ಕೊರ್ರೆ ಬೈಕೋನು ಈ ಒಂಜಿ ಮೊಮೆಂಟ್ ಎಂಕಲಿ ಇಂಚೆನ್ನುಂಡುಕಿ ಈ ರೇಪಲ ಪಿದೇದ ಜನಕ್ಲೆಗ್ ಇರೆಗ್ ಡಿಫೈನ್ ಮಲ್ಪುನ ಅಪಾರ್ಚುನಿಟಿ ಕೊರೊಚ್ಚಿ ಇರೆಗೆ ಎನ್ನುಂಡುಕಿ ಈರ್ದಲ ಮಲ್ಪುಲಿ ಲೈಫ್ಡು ಐಟ್ ಎನರ್ಜಿ ಪಾಡ್ಲೆ ಐಟ್ ಪ್ಯಾಷನ್ ಪಾಡ್ಲೆ ಬಕ ಮಲ್ಪ್ಲೆ ಅವು ವಸ್ತು ಬಕ ನಮ್ಮ ಮನಸ್ಸರ್ಜೋ ನಡಪುಂಡು ಅವು ಪಿದೇದಕುಲ್ ಎಕ್ಸ್ಪ್ಲೇನ್ ಯುನೋ ವೆನ್ ದೇ ಟ್ರೈ ಅಂಡ್ ಟೆಲ್ ಯು ನೀನಡ ಆವಂದು ಯಾ ನೀ ಗೊತ್ತುಜಿ ಇತ್ತೆ ಎಲ್ಲಿ ಅವಲ್ಲ और गर्ल्स नकलेग थोड़ी इंचा पूरा आपुंडु. So you know undu pura barriers mitt gettondu not take it inside the heart, just hear it out from one ear, take it out from the other ear and just keep doing what you love doing. yan kode onji students nakle tikkititte moolu onji university du appaga yan students nakle avve pande nikle film makers ayre undu nikul dummu nikle onji short film malple aw short film nikle na strength ule nikle cinematography like apundu nikle editing like apundu color correction like apundu bara maltida ibaka ire gitna strength gottapundu and then you can work towards that strength. correct okay itte ನಮ್ಮ ಲೋಕಲ್ ಮುಲ್ಪ ಮಾತಿರ್ನಂಡ ತುಳು ಬೊಕ್ಕ ಕನ್ನಡ ಇಂಡಸ್ಟ್ರಿ ಮಸ್ತ್ ಹಿಟ್ ಫಿಲ್ಮ್ ಬರೋದು. ಇತ್ತೆ ರೀಸೆಂಟ್ಲಿ ಕನ್ನಡ ಒಂಜಿ ಮೂವಿ ಸೂಪರ್ ಹಿಟ್ ಆತ ಎಡ್ಡೆ ಬಲ್ದುಂಡು. ಬಟ್ ಎಂಕಲ್ನೇ ಕುಡ್ಲದ ಟೀಮು ತುಳುನಾಡದ ತುಳುನಾಡದ ಐಟ್ ಆಕ್ಟರ್ಸ್ ಉಳ್ಳೇರು ಮಲ್ಲ ಸ್ಟಾರ್ ಪಾಡಂದೆ ಹೀರೋ ಪಾಡಂದೆ ಚಾಕ್ಲೇಟ್ ಹೀರೋಯಿನ್ ಪಾಡಂದೆ ಆ ಒಂಜಿ ಮೂವಿ ಹಿಟ್ ಆವಡಾಂಡ ಕನ್ವಿಕ್ಷನ್ ಅಂದ್ ಬಾಲಿವುಡ್ ಅವು ಪಾಸಿಬಿಲಿಟಿ ಉಂಡಾ ಸಯ್ಯಾರಡ್ ಅಂಡಲ್ ಅಟ್ಲೀಸ್ಟ್ ರೆಡ್ ಚಾಕ್ಲೇಟ್ ಹೀರೋಯಿನ್ ಇತ್ತೇರು ಅಕ್ಲಿಗೆ ಏರ್ಲ ತೂತಿನಿ ಜಗುಲ್ಲ ಫಸ್ಟ್ ಟೈಮ್ ಅಜಿತ್ ಅಂಡ ನೆಟ್ ಇಂಚಿನಾತನ ಪಂಡ ಈ ಚಾಕ್ಲೇಟ್ ಹೀರೋಯಿನ್ ಅಂಡ ನಮ್ಮ ಒಂಜಿ ಮೂವಿ ಬಂಡಾಗ ನಮ್ಮ ಎಲ್ಲಿ ಓಪನಾಗ ಮಲ್ತಂದಿತ್ತ ದಿಸ್ ಇಸ್ ಹೀರೋಯಿನ್ ನೆಟ್ ಏರ್ಲೈಜಿ ಕರೆಕ್ಟ್ ದಟ್ಸ್ ಟ್ರೂ. ಬಾಲಿವುಡ್ ಅವರೇ ಕಷ್ಟ ಉಂಡಂಚಿನ ಐ ಡೋಂಟ್ ನೋ ಅವರೆಲ್ಲ ಯಾವ ಕೆಲವು ಮೂವಿ ಉಪ್ಪು ಆಕ್ಚುಲಿ ಇಂಕೇನುಂಡು ಪೂರಾ ಫಿಲ್ಮ್ದ ಒಂಜಿ ಫೇಟ್ ಉಪ್ಪುಂಡು ನಮ್ಮ ದಲ ಪನೆರೆ ಸಾಧ್ಯ ಜೇಪೆ ಫ್ಲಾಪ್ ಆಕ್ಟರ್ನಲ್ಲ ಪಿಕ್ಚರ್ ಮಸ್ತ್ ಮಲ್ಲ ಆಪುಂಡು ಬೊಕ್ಕ ಈ ಮಲ್ಲ ಆಕ್ಟರ್ ಗೆತ್ತುಂದ್ಲ ಫಿಲ್ಮ್ ಫ್ಲಾಪ್ ಆಪುಂಡು ಬೊಕ್ಕ ಕಾಸ್ತ ಮಿತ್ತಲ ಉಪ್ಪುಂಡು ಇತ್ತೆ ರೀಸೆಂಟೆಡ್ ಒಂಜಿ ಟ್ರೆಂಡ್ ತುಯೆ ಬಾಲಿವುಡ್ ಕಿ 30-40 crores ದ ಫಿಲ್ಮ್ 300-400 crore ಮಲ್ತುಂಡು ಬೊಕ್ಕ 400 ಫಿಲ್ಮ್ 100 ಟಚ್ ಆಪುಜಿ. ಸೊ ನಮ್ಮ ಆಕ್ಚುಲಿ ಯು ನೋ ಇಟ್ ಇಸ್ ಆಲ್ ಅ ಮ್ಯಾಟರ್ ಆಫ್ ಫೇಟ್ ಆ್ಯಂಡ್ ಲಕ್ ಬಿಕಾಸ್ ಒಂಜಿ ಫಿಲ್ಮ್ ಉಂಡತೆ ಸ್ಟಾರ್ಟ್ ಆದು ಫ್ಲೋರ್ಡ್ ಪೋಪಿನಲ್ಲ ಐತೆ ಒಂಜಿ ನಸೀಬುಂಡು ಅವು ಸ್ಟಾರ್ಟ್ ಅವು ಫ್ಲೋರ್ಡ್ ಪೋದ ಅವು ರಿಲೀಸ್ ಆಪಿನಲ್ಲ ನಸೀಬುಂಡು ಅವು ರಿಲೀಸ್ ಆದ ಆಡಿಯನ್ಸ್ ಥಿಯೇಟರ್ ಬರ್ಪಿನಲ್ಲ ಒಂಜಿ ನಸೀಬುಂಡು. ತೋ ರೈಟ್ ಫ್ರಮ್ ಇರ್ನ ಬ್ರೇನ್ಡ್ ಅವು ಬೈದಂಡ್ ಐಡಿಯಾ ಟು ಆಡಿಯನ್ಸ್ ವಾಚಿಂಗ್ ಇಟ್ಸ್ ಅ I would call it a very spiritual journey also for the director and for the whole team. Exactly. तो इनके इंचले इन्नोंकी नम्मला फिल्म नडपोड पूरेक्नला फिल्म नडपोड. ये other than Bollywood ಬೇತೆ ಊ ಮೂವೀಸ್ ತುವರೆ ಲೈಕ್ ಮಲ್ಪುವರ್ ಇಂಕ್ ಇಂಗ್ಲಿಷ್ ಫಿಲ್ಮ್ಸ್ ಲೈಕ್ ಅಪುಂಡು ತುವರೆ ಇಂಕ್ ಕನ್ನಡ ಫಿಲ್ಮ್ ತೂಪೆ ಯಾನ್ ಬಕ್ಕ mostly it is Hindi only for me. Marathi films la tupe, Malayalam films la tupe. Yenke like film tuare like apun. Okay, good. Itte nama OTT ee covid da time adu onji 2-3-4 varsha edde minchina panda mast noise maldundu.
ಅಂಡ್ ಅವೇ ಒಂಜಿ ಟ್ರೆಂಡ್ ಓ ಟಿ ಟಿ ಇತ್ತೆಲ್ಲ ಉಂಡ ಇತ್ತೆಲ್ಲ ಓ ಟಿ ಟಿ ರಿಲೀಸ್ ಆಪಿನ ಫಿಲ್ಮ್ ಥಿಯೇಟರ್ ಒಂಜಿ 2 ವಾರ ಬರ್ಬುಂಡು ಮೂಲ್ಬರ್ ದುಮ್ಮು ನಮ್ಮ ಒಂಜಿ ಟೈಮ್ ಇತ್ತಂಡು 50 ವೀಕ್ಸ್ 100 ವೀಕ್ಸ್ ಇತ್ತೆ 50 ಡೇಸ್ 100 ಡೇಸ್ ಓಕೆ ನನ್ನ ತುಂಬ 50 hours ಆದ ಪರಲೇ 100 hours ಬಟ್ ಓ ಟಿ ಟಿದ ಬಗ್ಗೆ ಇರ್ನ ಎಂಚಿನ ಒಪಿನಿಯನ್ ದೇರ್ ಆರ್ ಬಿಗ್ ಪ್ಲಾಟ್ಫಾರ್ಮ್ ಇಂಕೇನುಂಡು ಆಸ್ ಫಿಲ್ಮ್ ಮೇಕರ್ಸ್ ಎಂಕ್ಲಿಗೆ ಒಂಜಿ ಕುಡೊಂಜಿ ಪ್ಲಾಟ್ಫಾರ್ಮ್ ತಿಕ್ಕಂಡು ಟು ಶೋಕೇಸ್ ಆ ಫಿಲ್ಮ್ಸ್ ದುಮ್ಮು ಖಾಲಿ ಥಿಯೇಟರ್ ಇತ್ತಂಡು ಇತ್ತೆ ಓ ಟಿ ಟಿಲ ಬೈದಂಡು ಐ ಆಮ್ ಶೋರ್ ಇತ್ತೆ ದಾಲ ಪೊಸತ್ಲ ಬರ್ಪುಂಡು ಎಂಕ್ ರೀಸೆಂಟ್ಲಿ ಒಂಜಿ ಬೈದಿತ್ತಂಡು ಒಂಜಿ ಕಂಪನಿಗೆ ಅಪ್ರೋಚ್ ಮಲ್ತಿದ್ದಿತ್ತಂಡು ಫಾರ್ ವರ್ಟಿಕಲ್ ಫಿಲ್ಮ್ಸ್. ಓಕೆ ಇಟ್ಸ್ ಅ ನ್ಯೂ ಕಾನ್ಸೆಪ್ಟ್ ನೌ. ಎಸ್ ಪಂಡ ಶಾರ್ಟ್ ಶಾರ್ಟ್ ಅತ್ 1 minute ದ ಪಂಡ ಫಿಲ್ಮ್ ರೀಲ್ ಸೈಜ್ ಇಡ ರೀಲ್ ಸೈಜ್ಡ್ 1 minute ದ ಫಿಲ್ಮ್ ಅವು 1 minute ನಮ್ಮ ಇಂಚ ಎಪಿಸೋಡ್ ಬರೋದಿತ್ತು ಟಿವಿ 30 minutes ದ ಅವು 1 minute ದ ದಯಗ ಆಡಿಯನ್ಸ್ನ ದಾದ ಬಂಪೇರ ಈಗ ಸ್ಪ್ಯಾನ್ ಕಮ್ಮಿ ಆತನ್ ದಟ್ ಈಸ್ ಬಿಕಾಸ್ ಆಫ್ ಚೇಂಜಿಂಗ್ ಜನರೇಷನ್ ಇಟ್ ಯಾನು ಓದಿನ ಮಟ್ಟಕ್ಕೆ ಜನರೇಷನ್ ಝಿ they like only WhatsApp status, Instagram reels, maximum YouTube shorts. ಈ ಜನರೇಷನ್ ಅಕ್ಲೇಕ್ ನಮ್ಮ 5 ಗಂಟೆದ ಪಾಡ್ಕಾಸ್ಟ್ 2 ಗಂಟೆದ ಪಾಡ್ಕಾಸ್ಟ್ ತೂಪಿನ ಚಾನ್ಸ್ ಇಜ್ಜಿ ಈವನ್ 3 ಗಂಟೆದ 2 ಗಂಟೆದ ಮೂವಿ ತೂಪಿನ ಇಜ್ಜಿ ಬಹುಶಃ ಐ ಥಿಂಕ್ ಯು ಆರ್ ಟಾಕಿಂಗ್ ಅಬೌಟ್ ದೀಸ್ ಒಂದು ಅಕಲೇಕ್ ಜಾಸ್ತಿ ಲೈಕ್ ಆಗುಂಡು ಐಕೋಸ್ಕರ ಹೊಸ ಅಕ್ಲೇಕ್ ಬಕ ನಂಕಲ ಎನ್ನಲ ಆನೆಸ್ಟ್ಲಿ ಸ್ಪೀಕಿಂಗ್ ಯು ನೋ ಆಫ್ಟರ್ ಅ ಪಾಯಿಂಟ್ ನಮ್ಮ ಸ್ಕ್ರೋಲೇ ಮಲ್ಪುನಂತೆ ಇಡೀ ದಿನ ದಯಗೆ ಇತ್ತೆ ನಂಗೆ ಗೊತ್ತಾಪುಂಡು ಬಿಗಿನಿಂಗ್ 5 seconds ಉಂದು ಏನ ಕಾಂಟೆಂಟ್ ಹತ್ತು ಪಂಡದು ಅನ್ಲೆಸ್ ದೇರ್ ಇಸ್ ಸಮಥಿಂಗ್ ಆನ್ ಮೂವಿ ಮೇಕಿಂಗ್ ದ ಲೆನ್ಸ್ ಬೈದನ್ ಪೊಸತ್ ಆರ್ ಸಮಥಿಂಗ್ ಕಲರ್ಫುಲ್ ಯು ಲೈಕ್ ಟು ವಾಚ್ ಅಪಾರ್ಟ್ ಫ್ರಮ್ ದಟ್ ಈ ತೂವನ್ ಪೋಂಡ ಐ ಮೀನ್ ನಮ್ಮಲ ಸ್ಪ್ಯಾನ್ ಏತ್ ಕಮ್ಮಿ ಆತಂಡು ಯಾ ಬಿಕಾಸ್ ನಂಗೆ ಟೈಮ್ ವೇಸ್ಟ್ ಮಲ್ಪೇರೆ ಹೆಚ್ಚಿ ಸಿಮಿಲರ್ಲಿ ಇತ್ತೆಜಲ ಹೊಸದ್ ಜೊ ಜನರೇಷನ್ ಉಂಡು ಅಕ್ಕುಲೆಗ್ ಯು ನೋ ದ ಯೂಸ್ ಆಫ್ AI ಇನ್ ಎವ್ರಿಥಿಂಗ್ ದಟ್ ದೇ ಡೂ ಆ್ಯಂಡ್ ಪಂಡ ಎಲ್ಲೆಲ್ಲಿ ವಸ್ತುಡು ದ ಅಟೆನ್ಷನ್ ಸ್ಪ್ಯಾನ್ ಹ್ಯಾಸ್ ರಿಯಲಿ ಗಾನ್ ಅ ಬಿಟ್ ಲೋ. ಓಕೆ ವೆಲ್ ಇತ್ತೆ ಮೈ ನೆಕ್ಸ್ಟ್ ಕ್ವೆಶ್ಚನ್ ಈಸ್ ಈರ್ ಆಕ್ಟಿಂಗ್ ದ ಮಿತ್ ಜಾಸ್ತಿ ಕಾನ್ಸಂಟ್ರೇಷನ್ ಮಲ್ಪನದ ಅಲ್ಲ ಮನಸ್ಸು ಮಲ್ದರ ಆಕ್ಟಿಂಗ್ ದ ಮಿತ್ ಯು ಸೆಡ್ ದಟ್ ಯಾನ್ ಶಾರ್ಟ್ ಅಂಚಿ ಇಂಚಿ ಬರ್ಪೆ ಓಕೆ ಬಿಕಾಸ್ ಯುವರ್ ರೆಸ್ಪಾನ್ಸಿಬಿಲಿಟಿ ಬೇತೆ ಎಟ್ಲ ಉಪ್ಪುಂಡು ವೈ ಕಾಂಟ್ ಯು ಕಾನ್ಸಂಟ್ರೇಟ್ ಆನ್ ಆಕ್ಟಿಂಗ್ never thought about it but honestly yan panodire ego enk onji vastu mast exciting apun yan ye pen film the script da pura narration korpete apaga yan I act out malpe because yan yet narration zed dumu pura kollonditte pura jettonditte dai onji hour I pettige itire you know you are very sleepy and drowsy ancha apun ಈ ರಡ್ಡರೆ ಗಂಟೆದ ನರೇಷನ್ ಇಡ್ ಕುಲ್ಲುಂಡ ಯು ನೋ ಸಮಟೈಮ್ಸ್ ನರೇಟರ್ ಲೈಕ್ ಇತ್ತು ಜಿಡ ಒಂಚೂರು ನಂಗೆ ಲೈಕ್ ಯು ಗೆಟ್ ವೆರಿ ಡ್ರೌಸಿ ಈವನ್ ಇಫ್ ದ ಫಿಲ್ಮ್ ಇಸ್ ನೈಸ್ ಅಪ್ಪಾಗ ಏನು ಡಿಸೈಡ್ ಮಲ್ತೆ ಯಾನ್ ಏಪ ಎನ್ನ ಫಿಲ್ಮ್ದ ನರೇಷನ್ ಕೊರ್ಪೆ ಅಪ್ಪಾಗ ಏನು ಇಡೀ ಆ್ಯಕ್ಟ್ ಔಟ್ ಮಲ್ಪೆ ಬಂಡದು ಸೊ ಇಫ್ ಫಾರ್ ಎಕ್ಸಾಂಪಲ್ ಇಂಚ ಒಂಜಿ ಓಲ್ಡ್ ಮ್ಯಾನ್ ದ ಕ್ಯಾರೆಕ್ಟರ್ ಇತ್ತನೆ ಯಾನ್ ಓಲ್ಡ್ ಮ್ಯಾನ್ ದ ಕ್ಯಾರೆಕ್ಟರ್ ಇಡ್ ಪಂಪೆ ಬಕ ಇಂಚ ಒಂಜಿ ಯಂಗ್ ಕಿಡ್ ದ ಇತ್ತಂಡೆ ಯಾನ್ ಯಂಗ್ ಕಿಡ್ ಬಕ ದೇವೇರ್ ಮಿನಿತನ ಅದನ್ನ ಇಂಚ ಆವಾಜ್ ಒಂಚೂರು ಮಿತ್ತು ಅಲ್ದು ಅಪಂಡ ಇರ್ನೋಲ ಆಕ್ಟಿಂಗ್ ಉಂಡು ಮಾಡದಂಡ somewhere undu dala kida but never say never. I would love to take something up if something nice exciting comes my way. Okay, you good. Never know. Yes itte irna field dupunaga irek on travel malpuna onji compulsion la uppund bete kade itte travel is part of your profession. Yeah, so you love traveling. I love traveling. All abroad or within India or explore वोल्ला कोनोले आई एम वेरी हैप्पी विथ ट्रैवलिंग ये पेपा मस्त मल्ला प्रोजेक्ट मल्तंडा पंड रड मुजी दिन नॉन स्टॉप स्लीप एंड फुल स्ट्रेस उपुंडु बक्का एनसी दोंजी फ्लाइट बुक मल्पे बक्का पुपे ओके रिलैक्स यान तूपे वो अवेलेबल उंडु बक्का रड मुजी दिन कातर वेकेशन पोत पिरा बरपे बिकॉज ईत मेंटली टैक्सिंग उपुंडु सम प्रोजेक्ट्स यू नो so that's a good getaway also. Yes and yena most of the trips is in Bangalore batanda da मस्त तिनपेन अय्यो फुल कार्ब्स कार्ब मस्त तिनपेन मूल बैंगलोर द वणस लाइक मुल्प द लेका होल तिಕ್ಕುಜಿ ನಮ್ಮ ಬಾಂಬೆ ನಮ್ಮ ಗೋಲಿ ಬಜೆ ಬ್ಯಾಂಗ್ಳೂರ್ ಬನ್ಸ್ ಫಿಶ್ ಬಕ್ಕ ಬಜಿಲ್ ಸಜ್ಜಿಗೆ ಬಜಿಲ್ ವಾವ್ ಇರ್ನಲ್ಲ ಫೇವರೇಟ್ ವೆರಿ ನೈಸ್ ಇರ್ನಲ್ಲ ಫೇವರೇಟ್ ಗುಡ್ ಇತ್ತೆ one thing is very important. We are fast advanced upon the technologically must advance povond ittinalka nama youth ಜಾಸ್ತಿ ಅಕ್ಲೆನ
ಪರ್ಸನಲ್ ಹೆಲ್ತ್ ದ ಮಿತ್ ಕೇರ್ಗೆ ತೊನಿಜೇರು ಬಿಕಾಸ್ ವಾಟ್ ಈಸ್ ದಿ ಒಂದು ಎಂಚಿನ ಬಂಡ ನಮ್ಮ ಎಲ್ಲೇ ಉಪ್ಪನಾಗ ನಮ್ಮಲ್ಲ ಅಂಚನೆ ಇತ್ತ ಅಪಗ ಡಿಮಾಂಡ್ ಬೇತನೆ ಇತ್ತು ಈತ್ ಟೆಕ್ನಾಲಜಿ ಫಾಸ್ಟ್ ಇತ್ತಿಜಿ ಈ ಕೈಂಡ್ ಸ್ಟ್ರೆಸ್ ಇತ್ತಿಜಿ ಈ ಒಂಜಿ ಡಿಮಾಂಡ್ ಈತ ಮಲ್ಲ ಇತ್ತಿಜಿ ಅಂಡ ಇತ್ತೆ ತೊಂಡ ರೈಟ್ ಫ್ರಮ್ IT ಜಾಬ್ಸ್ ಉಪ್ಪಾಡು ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ ಉಪ್ಪಾಡು ಓಲ ಉಪ್ಪಾಡು ಈ ರೀತಿ ಪಂಡರು ಈ ಕೆಲವು ರಾತ್ರಿ ನಿದ್ರೆ ಮಲ್ಪುಜಾರು ಮಾಡೋದು ಸೊ ನಾನೊಂಜಿ ಸೈಡ್ ಇಡ್ತುಂಡ ಹೆಲ್ತ್ ಹ್ಯಾಸರ್ಡ್ಸ್ ಎಂಚಿನ ಪುರ ಆ ಒಂದುಂಡು ಯಂಗ್ಸ್ಟರ್ಸ್ನ ಎವರೇಜ್ ದ ಮಿತ್ ಪೋಂದುಂಡು ಸೊ ಈ ಒಂಜಿ ಬ್ಯಾಲೆನ್ಸ್ ಮಲ್ಪೊಡಾಂಡ ಡೋಂಟ್ ಯು ಥಿಂಕ್ ದಟ್ ಈವನ್ ಇಫ್ ಇಟ್ ಈಸ್ ಎಂಟರ್ಟೈನ್ಮೆಂಟ್ ಇಂಡಸ್ಟ್ರಿ ಒಂಜಿ ಬ್ಯಾಲೆನ್ಸ್ ಲೈಫ್ದ ಅವಶ್ಯಕತೆ ಉಂಡು ಅಂಡ ಡಿಮಾಂಡ್ ಅಂಚನೆ ಉಂಡು ಕಾಂಪಿಟಿಷನ್ ಅಂಚನೆ ಉಂಡು ಸೊ ಅಂಚಿನ ಕಲಿಕ್ ಈಸ್ ದೇರ್ ಎನಿಥಿಂಗ್ ಯು ವಾಂಟ್ ಟು ಟೆಲ್ ಇಂಕ ಒಂಜಿ ವಸ್ತಿಂಚೆನ್ನುಂಡು ಕಿ ಈರ್ ಇತ್ತೆ ಸಪೋಸ್ ಎನ್ನ ಇಂಚೆ ಡೇಸ್ ಬರ್ಪುಂಡ್ ವೇರ್ ಐ ಹ್ಯಾವ್ ಟು ವರ್ಕ್ ಫಾರ್ 18 hours. First to ಯಾನು ಪ್ರಮೋಟ್ ಮಲ್ಪುಜಿ ಟು ವರ್ಕ್ ಯು ನೋ ಇಂಚ 24 hours 20 hours ಇಟ್ ಈಸ್ ಆನೆಸ್ಟ್ಲಿ ನಾಟ್ ಹೆಲ್ದಿ ಕಿ ನಮ್ಮ ಮಲ್ಪೋಟ್ ಬಟ್ ಏಪೇಪ ಇಂಚ ಸಿಚುವೇಶನ್ಸ್ ಆಪುಂಡು ಇತ್ತೆ ನಮ್ಮ ಬೋರ್ಡ್ ಎಕ್ಸಾಮ್ ಆವನಾಗ ಬೋಲ್ ಜೆಪ್ಪೆರೆ ತಿಕ್ಕು ನಮ್ಮ ಕಲ್ತೊಂದೆ ಉಪ್ಪುವತ್ತೆ ಸೊ ವಾಟ್ ಡು ವಿ ಡು ಸಿಮಿಲರ್ಲಿ ಶೂಟಿಂಗ್ ಇಡ್ಲ ಅಂಚ ಒಂಜಿ ಟೈಮ್ ಬರ್ಪುಂಡು ವೇರ್ ಯು ಹ್ಯಾವ್ ಟು ಫಿನಿಶ್ ಆನ್ ಟೈಮ್ ನಂಗೆ ಡೆಲಿವರೀಸ್ ಉಪ್ಪುಂಡು ಮಲ್ಪೋಡ್ ಆಪುಂಡು ಬಟ್ ಐ ವುಡ್ ಸೇ ದಟ್ ಇಂಚ ಪೂರ ಸಿಚುವೇಶನ್ ಉಪ್ಪುನಾಗ ನಮ್ಮ ಅಟ್ಲೀಸ್ಟ್ ಹೆಲ್ದಿ ತಿನ್ನೋಡು ಅವು ಟೈಮ್ ಇಡು ಐ ಕಾಂಟ್ ಡೂ ಡಬಲ್ ಯುನೋ ಈರ್ 24 ಗಂಟೆ ಜೆತ್ತೊಂದು ಇಜ್ಜರು ಬಕ್ಕ ಐತ ಮಿತ್ ಬರ್ಗರ್ ಫ್ರೆಂಚ್ ಫ್ರೈಸ್ ಪೂರ ತಿನ್ನೊಂದುಲ್ಲರು ಸೊ ಈರ್ ಇದನ್ನ ಅಟ್ಲೀಸ್ಟ್ ಹೆಲ್ತ್ ತೊಟ್ಟಿಗೆ ಡಬಲ್ ಡ್ಯಾಮೇಜ್ ಮಲ್ಪೋಚಿ ಸೊ ಡ್ಯೂರಿಂಗ್ ದ್ಯಾಟ್ ಟೈಮ್ ಐ ಮೇಕ್ ಶೋರ್ ಕಿ ಆ್ಯನ್ ಮಸ್ತ್ ನ್ಯೂಟ್ರಿಷಿಯಸ್ ಫುಡ್ ತಿನ್ನೊಂದುಲ್ಲೆ ಇದನ್ನ ತಿನ್ನೊಂದಿಜ್ಜಿ ಬಿಕಾಸ್ ಬೋತ್ ದ ವೇಸ್ ಯು ನೋ ಇಟ್ ವರ್ಕ್ಸ್ ಫಾರ್ ಮೀ ಆ್ಯಂಡ್ ದ ಸೆಕೆಂಡ್ ಥಿಂಗ್ ಐ ಡೂ ಇಸ್ ವೆನ್ ಎವರ್ ಐ ಡೂ ಸಚ್ ಅ ಲಾಂಗ್ ವರ್ಕಿಂಗ್ ಆರ್ ಥಿಂಗ್ ಯಾನ್ ಮೂಜಿನಾಲ್ ದಿನ ಕಂಟಿನ್ಯೂಸ್ ಜೆಪ್ಪುವೆ So that is one thing I really follow because on days when I have to work I have to go all out you know we have standing hours for 14 ಗಂಟೆ 14 ಗಂಟೆ ಇಂಕ್ಲೆಗ್ಲ ಗೊತ್ತಾ ಪೂಜಿ ವಾಶ್ರೂಮ್ ಪೋಯರೆ ಟೈಮ್ ಉಪ್ಪುಜಿ ಬಟ್ ಏಪನ್ ಇಲ್ಲಡ್ ಉಪ್ಪು ಹೆಂಗೆ ಗೊತ್ತು ಎನ್ನ ಶೂಟ್ ಇಜ್ಜಿ ಫಾರ್ 2-3 days ಅಪಗ ಐ ರೆಸ್ಟ್ ಇಟ್ ಔಟ್ ಎನ್ ಪೋಪೆ ಥಿಯೇಟರ್ ಮೂವಿ ದೂಪೆ ಜೆಪ್ಪುವೆ ನೆಟ್ಫ್ಲಿಕ್ಸ್ ದೂಪೆ ಜೆಪ್ಪುವೆ ಓಕೆ ಅದರ್ ದ್ಯಾನ್ ದಿಸ್ ಯುವರ್ ಎಂಟರ್ಟೈನ್ಮೆಂಟ್ ರಿಲೇಟೆಡ್ ಹಾಬೀಸ್ what are your bete hobbies engineer inga theater at pod film tuere like apun I can watch like that is part of your entertainment and sometime you know I honestly inga pura film like apun I'm very less critical inka u like apuji podu undu samaitiji avu samaitiji it is so beautiful to watch someone's you know yer dala manasidi ennederu and they're beautifully portraying it on screen and you're taking out like you find something good in everything I try to because maybe I'm biased you know I'm a filmmaker and I want the same to happen to my films and my projects but generally ink art mast ishtam ink paintings tuere podu baka creatively dance sessions pope ಏನೊಂಜಿ ಫ್ರೆಂಡ್ ಉಲ್ಲಲ್ ಅಲ್ಲ ಆಕ್ಟ್ರೆಸ್ ಈಶಾ ತಲ್ವಾರ್ ಎಂಕುಲ್ ರೆಡ್ ಜನ ಪೋದು ಡಾನ್ಸ್ ಸೆಷನ್ಸ್ಗೆ ಪೂರ ಪೋಪ ಬಾಂಬೆಡು ಎವ್ರಿಥಿಂಗ್ ಟು ಡೂ ವಿತ್ ಆರ್ಟ್ ಕಲರ್ಸ್ ಡಾನ್ಸಿಂಗ್ ಸಿಂಗಿಂಗ್ ಕಾಸ್ಟ್ಯೂಮ್ಸ್ ಗ್ಲಾಮರ್ ಹಿಂಗೆ ಮಸ್ತ್ ಯಾನ್ ಎಂಜಾಯ್ ಮಲ್ಪೆ ಸೊ ವೆನ್ ಎವರ್ ಐ ಆಮ್ ನಾಟ್ ವರ್ಕಿಂಗ್ ಐ ಇನ್ವೆಸ್ಟ್ ಅ ಲಾಟ್ ಆಫ್ ಟೈಮ್ ಇನ್ ಆಲ್ ದೀಸ್ ಥಿಂಗ್ಸ್ ಎಂಕೇನೊಂಜಿ ಫ್ರೆಂಡ್ ಪಂಡದಿತ್ತೇರು ಮಸ್ತ್ ವರ್ಷದ ದುಂಬು ವಿಜುವಲಿ ನಮ್ಮ ಏತ್ ಆರ್ಟ್ ತೂಪತೆ तो सबकॉन्शियसली ನಮ್ಮ ಐತ ವಿಷಯ ಮಸ್ತ್ ಥಿಂಕ್ ಮಲ್ಪುವ ಎನ್ನ ಫ್ರೀ ಟೈಮ್ ಇಡು ಯಾನ್ ಮಿನಿ ಅಪ್ಸೆಟ್ ಅದು ಪಂಡ ಯು ನೋ ಇಫ್ ಐ ಥಿಂಕ್ ಅಬೌಟ್ ಸಮಥಿಂಗ್ ದಟ್ ಇಸ್ ನಾಟ್ ವರ್ಕಿಂಗ್ ಫಾರ್ ಮೀ ಅವು ಬಕ್ಕ ಎನ್ನ ಯು ನೋ ದೆರ್ ಆರ್ ಟೈಮ್ಸ್ ವೆನ್ ದ ಆಕ್ಟರ್ಸ್ ಈಸ್ ಹೆಂಗೆ ಕುಂದ್ ಮಲ್ಪೆರೆಜ್ಜಿ ಒಂದು ಕಲರ್ ಪಾಡೆರೆಜ್ಜಿ ವೆನ್ ಯು ಕೀಪ್ ಲುಕಿಂಗ್ ಎಟ್ ಆರ್ಟ್ ಡಿಫ್ರೆಂಟ್ you know forms of art colors dances irege ideas la onjur fast ಬರ್ಪುಂಡು because subconsciously ದೀತರ ಪೂರ ಸ್ಟೋರ್ಡ್ ಅವಲ್ ಇತ್ತೆ ಈರೊಂಜಿ ಡೈರೆಕ್ಟರ್ ಆದ ಮಸ್ತ್ ಲೊಕೇಶನ್ ದೋತಾರೆ ಯಾ ಪಂಡ ನಿಕ್ಲಿಗೆ ಒಂಜಿ ಕೆಲವು ಸರ್ತಿ ಇರ್ನ ಕಾನ್ಸೆಪ್ಟ್ಗೆ ಒಂಜಿ 25 ಲೊಕೇಶನ್ ತುಂಡ ಇಟ್ ಕೆಲವು ಸರ್ ಸ್ಯಾಟಿಸ್ಫ್ಯಾಕ್ಷನ್ ಆವಂದಿನಲ್ಲ ಒಪ್ಪುಂಡು ಒಂಜೆಟ್ಟೆ ಪಾಸ್ ಆಯ್ನೆ ಒಪ್ಪುಂಡು ಸೊ ಟೆಲ್ ಮಿ ಟಾಪ್ 3 ಲೊಕೇಶನ್ಸ್ ವಿಚ್ ಯು ಲವ್ಡ್ ನಾಟ್ ಲೈಕ್ಡ್ ಒಂಜಿ ಎನ್ನ ಒಂಜಿ ಫೇವ್ರೇಟ್ ಲೊಕೇಶನ್ ಉಂಡು ಅವು ಲೊಕೇಶನ್ದ ಪುದರ್ ವೈ ಇನ್ ಮಹಾಬಲೇಶ್ವರ್ ಅವು ಐ ಥಿಂಕ್ ಇಟ್ ಶುಡ್ ಬಿ 8 hours ಫ್ರಮ್ ಬಾಂಬೆ ಅವು ಲೊಕೇಶನ್ ಒಟ್ಟಿಗೆ ಇಮೋಷನಲ್ ಕನೆಕ್ಟ್ಲ ಉಂಡು ನಮ್ಮ ಸಿಂಗಮ್ ಮಲ್ತದ ಚೆನ್ನೈ ಎಕ್ಸ್ಪ್ರೆಸ್ ಮಲ್ತದ ಬಕ ಅವು ಸಾಂಗ್ ಉಂಡದೆ 1 2 3 4 ಗೆಟ್ ಆನ್ ದಟ್ ಡ್ಯಾನ್ಸ್ ಅವು ಪೂರ ಎಂಗೆಲ್ಲ ಒಂದು ಇಮೋಷನಲ್ ಕನೆಕ್ಟ್ ಉಂಡು ಬಕ ಇಟ್ಸ್ ಅ ವೆರಿ ಬ್ಯೂಟಿಫುಲ್ ಪ್ಲೇಸ್ ದ್ಯಾಟ್ಸ್ ಮೈ ನಂಬರ್ 1 ಸೆಕೆಂಡ್ ಎನ್ನ ಲೊಕೇಶನ್ ಇಸ್ ಸ್ವಿಟ್ಜರ್ಲೆಂಡ್
ಎಂಕುಲು ಸಿಂಬಾ ಶೂಟ್ ಮಲ್ತಿದ್ದ ಅವಳು ಏನ್ ಲೈಫ್ ದ ಫಸ್ಟ್ ಟೈಮ್ ಪ್ಯಾರಾಗ್ಲೈಡಿಂಗ್ ಮಲ್ತಂದಿತ್ತೆ ಅವಳು ಎಂಕುಲು ಆಜಿ ಗಂಟೆ ಮುಟ್ಟ ಶೂಟಿಂಗ್ ಮಲ್ತಂದಿತ್ತ ಆಯ್ತ ಬಕ್ಕ ಎಂಕುಲು ಚಿಲ್ ಮಲ್ತಂದಿತ್ತ ಅವು ಚಿಲ್ಲಡೆ ಎಂಕುಲು ಮಸ್ತ್ ಮಸ್ತಿ ಪೂರ ಮಲ್ತದ ತಿರ್ಗೊಂದಿತ್ತ ಲೈಕ್ ವಣ ಸುನೊಂದಿತ್ತ ಲೈಕ್ ಇಟ್ ವಾಸ್ ಅ ಡ್ರೀಮ್ ಶೂಟ್ ಫಾರ್ ಆಲ್ ಆಫ್ ಅಸ್ ಥರ್ಡ್ ವಾಸ್ ರೀಸೆಂಟ್ಲಿ ಇಂಕುಲ್ ಕಾಶ್ಮೀರ್ ಪೋದಿತ್ತ ಶೂಟಿಂಗ್ ಮಲ್ಪೆರೆ ಏನೊಂದು ಮ್ಯೂಸಿಕ್ ವಿಡಿಯೋ ಮಲ್ತೆ ಇಶಾನ್ ಖತ್ತರ್ ಬಕ್ಕ ತಾರಾ ಸುತಾರಿ ಅನ್ನೊಟ್ಟಿಗೆ ಐಟ್ -10 ಡಿಗ್ರೀಸ್ ನಮ್ಮ ಶೂಟಿಂಗ್ ಮಲ್ತದಿತ್ತ ಅವು ಎಂಕುಲ್ ಮೌಂಟನ್ ದ ವಿತ್ ನಡತದ ಬಿಕಾಸ್ ವಿ ಹ್ಯಾಡ್ ಟು ಶೂಟ್ ಇನ್ ಅನ್ ಅನ್ಟಚ್ಡ್ ಲೊಕೇಶನ್ ಸೊ ಎಂಕುಲ್ ಈತ್ ಮಿತ್ತು ಪೋಯ ಅವು ಲಿಟ್ರಲಿ ಎಂಕ್ಲಿಗೆ ಒಂಜಿ ಅವು ಆನಿಮಲ್ದ ಫುಟ್ ಮಾರ್ಕ್ಸ್ ಉಪ್ಪುಣತೆ ಆತೆ ಖಾಲಿ ಬಕ್ಕ ದಾಲೇಜ್ ಇಟ್ ವಾಸ್ ಲೈಕ್ ಅ ಫುಲ್ ಪೀಸ್ಫುಲ್ ವಿ ವರ್ ಅಬೌಟ್ ಒಂಜಿ 100 ಜನ ಕುಲ್ 100 people ಬಟ್ ಅವು 100 ಜನ ಕುಲ್ ನ ದುಂಬು ಎಂಕ್ ಎನ್ನ ಕ್ಯಾಮ್ರಾಮ್ಯಾನ್ ಎನ್ನ ಅಸಿಸ್ಟೆಂಟ್ ನಕುಲು ಕ್ಯಾಮ್ರಾಮನ್ ದ ಅಸಿಸ್ಟೆಂಟ್ ನಕುಲ್ ಪ್ರೊಡಕ್ಷನ್ ಎಂಕುಲು ಒಂಜಿ 10 ಜನ ಪೋದು ಲೊಕೇಶನ್ ದ ರೆಕಿ ಮಲ್ಪು ಎಂಕುಲು ಪೋದು ಸರ್ಚಿಂಗ್ ಮಲ್ಪುವ ಅವು ಸರ್ಚಿಂಗ್ ನಮ್ಮ ನಡತೊಂದು ಪುಪ್ಪ ಕಿ ಮುಲ್ಪಡ್ದಲ್ಲ ತೋಜುಂಡ ಬಿಕಾಸ್ ಕಾಶ್ಮೀರ್ ಪೋದು ಇರೆಗ ಅಗರ್ ಅಂಚ ಲೊಕೇಶನ್ ಇರೆ ಎಕ್ಸ್ಪ್ಲೋರ್ ಮಲ್ತಿದ್ದೀಡ ಬಕ ಫನ್ ಇಜ್ಜತ್ತೆ ಐಟ್ ತೋ ಎಂಕುಲ್ ಏಪೇಪ ಎಕ್ಸ್ಪೆರಿಮೆಂಟ್ಸ್ ಪೂರ ಮಲ್ತೊಂದುಪ್ಪ ಇನ್ಫ್ಯಾಕ್ಟ್ ಎನ್ನ ಒಂಜಿ ಸಿನಿಮ್ಯಾಟೋಗ್ರಾಫರ್ ಫ್ರೆಂಡ್ ಉಲ್ಲೆ ಗಿರೀಶ್ ಪಂಡಿತ್ ಐ ಮಸ್ತ್ ಎನ್ನ ಮ್ಯೂಸಿಕ್ ವಿಡಿಯೋ ಶೂಟ್ ಮಲ್ತೆ ಆಯ್ ತೂಪುಜೆ ಅವಳು ಉಚ್ಚುಪ್ಪೆ ಅತ್ತು ಅವಳು ಪಿಟ್ ಉಂಡೆ ಆಯ್ ಸೀದಾ ಏನ ಕ್ಯಾಮ್ರಾ ಪೊತ್ತೊಂದು ಬಲ್ತದ ಸೀದಾ ತೂಪೆ ಇದರ್ ಸೆ ಬ್ಲಾಕ್ ಹಚ್ಚೆ ಅನ್ ಪಂಡೆ ಈ ಒಂಚೂರು ಪ್ಲೀಸ್ ಟೇಕ್ ಕೇರ್ ಆಫ್ ಯುವರ್ ಸೆಲ್ಫ್ ಸೊ ವಿ ಹ್ಯಾವ್ ಆಲ್ ದೋಸ್ ಎಕ್ಸ್ಪೀರಿಯನ್ಸಸ್ ಆ್ಯಂಡ್ ಆಲ್ ಆಲ್ಸೋ ವಾವ್ ವೆರಿ ನೈಸ್ ಗುಡ್ ಇತ್ತೆ ಆಖೇರಿಗೆ ಲಾಸ್ಟ್ ಥಿಂಗ್ ನಮ್ಮ ತುಳುನಾಡು ಕಲ್ಚರ್ ತುಳುನಾಡು ಎಂಚಿನ ನಮ್ಮ ಸಂಸ್ಕೃತಿ ಕಲೆ ಬೊಕ್ಕ ಇರು ಪೂರೆಲ್ಲ ಎಕ್ಸ್ಪೀರಿಯನ್ಸ್ ಮಲ್ತೊಂದುಲ್ಲಾರು ದಟ್ ಇಸ್ ವಂಡರ್ಫುಲ್ ಯಾಕೆ ಪಂಡ ಇಂಚಿನ ಪಂಡ ಇದಕ್ಕೆ ಮುಲ್ತ ಫುಡ್ ಲೈಕ್ ಒಂದುಂಡು ದೇವಸ್ಥಾನ ಬೊಕ್ಕ ನಮ್ಮ ಇಂಚಿನ ಕಲ್ಚರ್ ಆರಾಧನೆ ಜನಕುಲು ಮಾತೆರೆಗ್ಲ ಇರು ಫಿಲ್ಮುದ ಜವನೆರೆಗ್ ಮೆಸೇಜ್ ಕೊರಿಯಾರು ಇತ್ತೆ ತುಳುನಾಡುದ ಮಾತ ತುಳುವೆರೆಗ್ಲ ಅಕೇರಿಗೆ ದಾದ ಪಂಡ್ರೆ ಬಯಕು ಅನ್ನುವಾರು ಎಂಕೇನುಂಡು ಎನ್ನ ಲೈಫ್ ಇಟ್ ಚೇಂಜಸ್ ಬರ್ತನ್ ವೆನ್ ಐ ಸ್ಟಾರ್ಟೆಡ್ ಕಮಿಂಗ್ ಟು ಮ್ಯಾಂಗ್ಳೂರ್ ವೆರಿ ಆಫನ್ ಬಿಕಾಸ್ ಐ ಫೆಲ್ಟ್ ಕನೆಕ್ಟೆಡ್ ಟು ಮೈ ರೂಟ್ಸ್ ಓವರ್ ಹಿಯರ್ ಆ್ಯಂಡ್ ಐ ರಿಯಲೈಸ್ಡ್ ಪಂಡ ನಮ್ಮ ಉಪ್ಪುಂಡು ಯುನೋ ಹೌ ಮಚ್ ಎವರ್ ಎಂಕುಲ್ ಪಿದೆ ಇವರು ಕೆಲಸ ಮಲ್ಪುವ ನಮ್ಮ ಜನಕ್ಲಿಗೆ ತಿಕ್ಕುವ ಬಟ್ there's a different kind of peace that you get, you know, when you're connected to your roots, when you eat your food, when you meet your people, you meet your relatives, you come to your ಊರ್ದ illu. It somehow gives you an understanding of, you know, what is your base, what is your fundamental. So I think all the children, all the students who go out, you know, they should never leave touch from Mangalore, their home roots and everything, and aita ottige mittu barpina onji funne bete undu life word. So yeah, that's something that I would like to lokada corner ittundala mul bathudu stay connected, root stay connected mara pudchi banadu. So Sneha Shetty, thank you very much. God bless you. Thank you, wish sir. you all the best. Nana malla onji Bollywood movie irna bathudu aw success anaga inkla panali o yanarna walkie talkie interview malde banadu. Thank you so much, sir. Thank you for sparing your time and also ir panda onji Bollywood entertainment industry ಇರೊಂಜಿ ಇಂಚಿನ ಎಡ್ಡೆ ರೈಟ್ ಡೈರೆಕ್ಷನ್ ಎಡ್ ಪೋಂದುಲ್ಲಾರು ನನಾತು ಇರಕ್ ಸಕ್ಸಸ್ ತಿಕ್ಕಡ್ ಬಣ್ಣದು ನಮ್ಮ ದೈಜಿ ವರ್ಲ್ಡ್ದ ಮಾತ ವೀಕ್ಷಕರನ್ನ ಬರವತ್ ಕೇನೊಂದುಲ್ಲೆ ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಥ್ಯಾಂಕ್ ಯು. ಈತ್ ನೆಟ ನಮ್ಮ ತುಳು ವಾಕಿ ಟಾಕಿ ಕಾರ್ಯಕ್ರಮಡು ಸ್ನೇಹ ಶೆಟ್ಟಿ ಕೊಯ್ಲಿ ನಮ್ಮನೆ ಊರದ ಪೊಣ್ಣು ತುಳುನಾಡ ಪೊಣ್ಣು ಇತ್ತೆ ಬೊಂಬೈಡ್ ಬಾಲಿವುಡ್ ಇಂಡಸ್ಟ್ರಿಡ್ ಮಲ್ಲ ಪುದರ್ ಮಲ್ದಿನ ಅರ್ನ ಸಾಧನೆ ಕೇಂಡ ಆರ್ಡ ಪಾತೇರಿಯ ನನ್ನೊಂಜಿ ಎಪಿಸೋಡು ನಮ್ಮ ಮೀಟ್ ಆಗ. ಥ್ಯಾಂಕ್ ಯು.